ವೆರಿ ಸಿಂಪಲ್ ಮಸ್ತ್ ಸಿಂಪಲ್ ಜನ ಆಕ್ಚುಲಿ ಆರ್ ಕಮ್ಲಾಡ್ ಪುದರ್ ಮಂತದ ಕಮ್ಲನ್ನ ಮಿತ್ಕಂತದ ಆರೊಂಜಿ ಹೈ ಲೆವೆಲ್ ಮಟ್ಟ ಪೋತೆರ ಇರಿ ಗೊತ್ತು ನಮ್ಮ ಮೀಡಿಯಾ ಕವರೇಜ್ ಅಲ್ಲಿ ಮಟ್ಟ ಆದಿತ್ತನು ಹುಸೇನ್ ಬೋಲ್ಟ್ ನ ಮತ ಆರ್ ಆ ಲೆವೆಲ್ ಪೋದು ಮನುಷ್ಯಗಂತೆ ಆಂಕರ ಬರ್ಪುಂಡೆ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟಿ ಸುಕ್ಮಾ ಶೆಟ್ ದುಂಬು ಯರ್ಮಾಲ್ ಪಕ್ಕ ಕೊಲಚೂರು ಬಾರಿ ಫೈಟ್ಗೆ ಕಾರ್ಕಳ ಜೀವನದ ಸೈಡ್ ಅಂತ ಕಾರ್ಕಳ ಜೀವನ ಸಡ್ಡೆ ಅಂತ ಇರಲ್ಲ ಕಾರಣ ಅಪಘಾತ ಅಪಗದಲ್ಲ ಇಂಕ್ ದುಂಬದ ಆತು ಗೊತ್ತುಜಿ ಬಟ್ ಅಪಗ ಬಾರಿ ಫೈಟ್ ಇತ್ತು ಯರ್ಮಲ್ಲ ಕಾರ್ಕಳ ಅಲ್ಲ ಬಾರಿ ಕ್ಲೋಸ್ ವಿಶ್ವನಾಥ್ ಶೆಟ್ಟಿ ಇಡ್ತಾರೆ ಆರ್ಲ ಆರ್ ನಮ್ಮ ಫ್ಯಾಮಿಲಿ ಫ್ರೆಂಡ್ ಲಕ್ಕನೆ ಸೊ ಆರ್ ಅಪಗ ಪನೊಂದಿತ್ತೇರು ಆರ್ ಮಿನಿ ಇತ್ತ ನಮ್ಮ ಒನ್ ಸೈಡ್ ನಮ್ಮ ಒನ್ ಸೈಡ್ ಬಟ್ ಆರ್ ಹಾತ್ ಹಠತಾರ ಸತ್ಯಕರಣ ಬತ್ತನ ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಬಲ್ಲುದ ಎಲ್ಲಿರ್ಲಿಕ್ಕೆ 13ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಬಲ್ಲುದ ಎಲ್ಲಿ ವಿಭಾಗದ 2ನೇ ಬಹುಮಾನ. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಯಸ್ಸ ಪುತ್ರ ತೋಂದಿಪ್ನ ಮಾತಾ ವೀಕ್ಷಕರ ನಮಸ್ಕಾರ ವೀಕ್ಷಕರ ನಮೈನಿ ಯರ್ಮಾಲ್ಡುಲ್ಲ ಕಂಬಳ ಕ್ಷೇತ್ರಡ್ ಸರಿಸುಮಾರು 40 ವರ್ಷದ ಜಾಸ್ತಿ ಇತಿಹಾಸ ಇಪ್ಪನಕ್ಲು ಯರ್ಮಾಲ್ ದಕ್ಲು ಯರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಗ್ಗೆ ನಿಗ್ಲಿಗೆ ಮಾತೆರಲ್ಲ ಗೊತ್ತುಂಡು ಕಂಬಳ ಕ್ಷೇತ್ರಡ್ ಬಾರಿ ಆತು ಕೊಡುಗೆ ಕೊರ್ನಾರು ಪೋಯ್ಸರ್ತಿದ ಕಂಬಳಡ್ ಯರ್ಮಾಲ್ ದಕ್ಲಿಗೆ ಎಂಚ ಇತ್ತು ನಕ್ಲ ಅನುಭವ ಐತ ಬಗ್ಗೆ ಪಾತೆರ ನಮೈನಿ ಯರ್ಮಾಲ್ಗೆ ಬೈದ ನಮ್ಮೊಟ್ಟಿಗೂ ಯರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಸುಪುತ್ರೇರು ಯರ್ಮಾಲ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ ಒಳ್ಳೆಯರು ವೃತ್ತಿಡ್ ವೈದ್ಯರು ಸರ್ ನಮಸ್ಕಾರ. ನಮಸ್ಕಾರ, ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಥ್ಯಾಂಕ್ ಯು. ಎಂತ ಹೇಳಾರ ಸರ್? ಹುಷಾರಲ್ಲ ಸರ್ ಇತ್ತೆ ಏನು ಇಂಟ್ರೊಡಕ್ಷನ್ ಬಂಡೆ ಪೋಯ್ಸರ್ತಿ ಯರ್ಮಾಲ್ ದಕ್ಲು ಮಾತ ವಿಭಾಗಡ್ಲೆ ಸ್ಪರ್ಧೆ ಮಾಡ್ತಾರೆ ಪಂಡ ನಾವೆರ್ದ ಎಲ್ಲಿ ಇಪ್ಪು ನಾವೆರ್ದ ಮಲ್ಲ ಇಪ್ಪು ಬಳ್ಳದ ಎಲ್ಲಿಯ ಅಡ್ಡಫಲ ವಿಭಾಗಗಳು ನಿಕ್ಲೆ ಮೆಟ್ಲಾತು ಅಂಚ ನಿಕ್ಲ ಒಂಜಿ 2024-25 ಸಾಲದ ಒಂದು ಕಂಬಳದ ಅನುಭವ ಇಂಚೆತ್ತು ಐತ ಬಗ್ಗೆ ಇರ್ನ ಫಸ್ಟ್ ರಿಯಾಕ್ಷನ್ ಬರ್ತಾರೆ. ನಮಸ್ಕಾರ ಮಾತಾಡಲ್ಲ ಇಲ್ಲಕ್ ಬತ್ತಿನ ಒಂಜಿ ಥ್ಯಾಂಕ್ಸ್. ಓಕೆ, ಬಾರಿ ಅಡ್ಡೆ ಕೆಲಸ ಮಾಡ್ತಿಲ್ಲ. ಲಾಸ್ಟ್ ಇಯರ್ದ ನಮ್ಮ ಒಂಜಿ ಪ್ಲಾನಿಂಗ್ ಸುರುಟು ನಮ್ಮ ನಾವೆಡ್ದ ಮಲ್ಲೈಟೆ ಪ್ಲಾನಿಂಗ್ ಇಡಿತ್ತ ನಮ್ಮಡ ಒಂಜಿ ಬಾರಿ ಒಂಜಿ ಎಡ್ಡೆ ನಂಗೆ ಒಂಜಿ ಜಾಕಿ ತಿಕ್ಕಿಯರು ಶ್ರೀನಿವಾಸ್ ಗೌಡ್ರು ಲಾಸ್ಟ್ ಇಯರ್ ಜಿತೇಶ್ವರ್ ನಿರಿತ್ತೇರು ಶ್ರೀನಿವಾಸ್ ಗೌಡ್ರು ಬತ್ತದು ಅಂತ ಬಲ ಜಾಸ್ತಿ ಅಂಡ ನಮಕ್ ಸೊ ಅರ್ನ ಕಾಂಟ್ರಿಬ್ಯೂಷನ್ ಮಸ್ತ್ ನಂಗೆ ಮಸ್ತ್ ಸಪೋರ್ಟ್ ಅಂಡ್ ಆರ್ ನಮ್ಮ ಮಾರ್ನಾಡ್ ರಾಜೇಶ್ ಅನ್ನೆ ಬೊಕ್ಕ ನಮ್ಮ ಶಕ್ತಿ ಪ್ರಸಾದ್ ಶೆಟ್ರ್ ಮಾತ ಮಸ್ತ್ ಸಪೋರ್ಟ್ ಮಂತೇರು ಅಂಚ ಒಂಜಿ ಬಾರಿ ಉಮೇದ್ ನಮ್ಮ ನಾವೆಡ್ದ ಮಲ್ಲ ಸೆಟ್ ಮಂತಂದಿತ್ತ ಸೆಟ್ ಮನ್ಪನಾಗ ಯರ್ಮಾಲ್ ಪುಚ್ಚೋಟಿಡ್ದು ಒಂಜಿ ಏರು ಬೊಗ್ಗು ಏರು ನಮ್ಮ ಕನಾಯ ಅವು ಅದು ಮುಟ ಜೂನಿಯರ್ ಇತ್ತನು ಬೊಕ್ಕ ಒಂಜಿ ನಮ್ಮಡ ರಾಜೇರು ಒಂದು ಲೆಪಾದಿದಾರ್ನ ರಾಜೇರು ಇತ್ತಂಡು ಐಕೈಕ್ ಅವಂತ ಮಲ್ಲ ಸೈಜ್ ಒಂದು ಐಕೈಕ್ ಸೆಟ್ ಮನ್ಪನಾಗ ಅವು ಅಕಸ್ಮಾತ್ ಒಂಜಿ ಬಲ್ಲಡ್ ಗಿಡ ಲಕ ಮನಸಾಂಡ್ ಬಲ್ಲಡ್ ಗಿಡನಾಗ ಅವು ಸೆಟ್ ಆಂಡ್ ಸೊ ಬಲ್ಲದ ಎಲ್ಲಿ ಇಡ್ಬೇಕ ನಮ್ಮ ಗಿಡ ನಾವೇನು ಜೂನಿಯರ್ ಉಪ್ಪನಾಗ ಜೂನಿಯರ್ ಗಿಡಾಗ ಅನ್ಕೊಂಡಿರು ಶ್ರೀನಿವಾಸ್ ಗೌಡ್ರು ಅಂಚೆ ಬೊಕ್ಕ ಅವೇನು ಬಲ್ಲದ ಎಲ್ಲೆಡೆ ಜಬಡಾಯಿನಿ ಬಲ್ಲದ ಎಲ್ಲೆಡ್ ಕಂಟಿನ್ಯೂಸ್ ಒಂಜಿ 4 ಮೆಟ್ಲ ಆಂಡ್ ಒಂಜಿ ಐನ್ನೆ ಆಜಿನೆ ಕಂಬ್ಲಡ್ ನಮ್ಮ ರಾಜೇರು ಸೀನಿಯರ್ ಆಂಡ್ ಅಪಗ ಅವು ಜೋಡಿ ತತ್ತಂಡು ಬೊಕ್ಕ ಐಕ್ ಕೆಲವು ಬೇತೆರ್ಲು ಬೊಗ್ಗುಗು ನಮ್ಮ ಬೇತೆರ್ಲು ಪಾಡಿಯ ಅದನ್ನ ಸೆಟ್ ಆಯ್ಜಿ ಐಕ್ ಒಂತೆ ಕಾರ್ಬನ್ ಲಕ್ಕಂಡು ಬೊಕ್ಕ ಅಡೆಗೆ ಉಂಟಾಯ ಬೊಕ್ಕ ಬೊಕ್ಕ ಐತ ಸೈಮಲ್ಟೇನಿಯಸ್ಲಿ ನಮ್ಮ ನಾವೆಡ್ದ ಮಲ್ಲೆಲ್ಲ ಮಂತೊಂದಿತ್ತ ನಾವೆಡ್ದ ಮಲ್ಲನೆ ಅವು ಪ್ಲಾನಿಂಗ್ ಒಂಜಿ ಆಪುಂಡು ಒಂಜಿ ಲಾಸ್ಟ್ ಫೈನಲ್ ಬೇತೆನೆ ಆಪಿನಲಕ ಒಂಜಿ ನಮ್ಮ ಒಂಜಿ ಬಾರಿ ಒಂಜಿ ಕಾಮನ್. ಸೊ ನಾವೆಡ್ದ ಮಲ್ಲೆಲ್ಲ ಮಂತೊಂದಿತ್ತ ಎಡ್ಡೆ ಫೈಟ್ ಕೊರೊಂದಿತ್ತ ಎರ್ಲು ಪಾರೊಂದಿತ್ತ ನಮ್ಮ ಮುಡಾರ್ ಕೊಂಡು ಬಿಟ್ಟದ ಕುಟ್ಟಿ ಇತ್ತಂಡು ನಮ್ಮ ಕಲ್ಕಿನ್ ಪಾಡ್ಯ ಐಕ್ ನಮ್ಮ ಮಾಲದ ರಾಜನ್ಲ ಪಾಡ್ಯ ಮಿಡಿಲ್ ನಂಗೆ ಒಂಜಿ ಉದವರೆ ಪೊನ್ನೆದ ಒಂಜಿ ಏರು ತಿಕ್ಕಂಡು ಅತ್ತೂರ್ ಮನ್ಮಥ್ ಶೆಟ್ರ್ ಒಂಜಿ ಮೋಡೆಯರು ಅತ್ತೂರ್ ಮನ್ಮಥ್ ಶೆಟ್ರ್ ಒಂಜಿ ಎಡ್ಡೆ ಮನಸ್ ಮಂತದ್ ಅವೆನ್ನಿಗುಲ್ ನಾವೆಡ್ ಗಿಡಲೆ ಐಟ ಗ್ಯಾರಂಟಿ ಪಾರುಂಡು ನಿಗ್ಲೆಗ ಐಕೈಕ್ ಸೂಟ್ ಹಾಕೊಂಡು ಶ್ರೀನಿವಾಸ್ ಗೌಡ್ರಿಗೆ ಅವು ಸೂಟ್ ಆವ ಅಂತ ಅಂಚ ನಮ್ಮ ಐಕಲ ಕಮ್ನಾಡ ಅವೆನ್ ಪಪ್ಪನ ಬುದಡ್ ಗಿಡ ಐನಿ ಐಟ್ ನಂಗೆ ಫೈನಲ್ ನಮ್ಮ ಪೊಗ್ಗ್ಯ ಸೆಕೆಂಡ್ ಪ್ಲೇಸ್ ಬರ್ತೀನಿ ಐಟ್ ಅಂಚ. ಸೊ ಐತ್ ಬೊಕ್ಕ ಲಾಸ್ಟ್ ಕಮ್ಲಾಡ್ಲ ಕೂಡ ಬಲ್ಲು ಕುಂಜಿಡವೇ ಜೋಡಿನ್ ಕೂಡ ಪಾಡ್ನಿ ನಮ್ಮ ಮಿಡಲ್ ಒಂತೆ ಆಗ್ಲಿಲ್ಲ ಬಲ್ಲಗ್ ಬೋಡಿತ್ತು ನಂಚ ಎರು ಅಂಚಿಂಚಿ ಅವಂದಿತ್ತಂಡು ಲಾಸ್ಟ್ ಕೂಡ ನಮ್ಮ ಅವೆನ್ ಪಾಡ್ಯ ಐಟ್ ಕೂಡ ನಮ್ಮ ಫೈನಲ್ ಮಗಲ್ನ ಪುದಾರ್ ಫಸ್ಟ್ ಟೈಮ್ ಗಿಡ ಐನಿ ಅಲ್ನ ಊರವು ಬಲಕುಂಜಿ ಗೊತ್ತು ಅಲ್ಲಿ ಬಲಕುಂಜಿ ಗೊತ್ತದಲ್ಲ ಅಂಚ ಸಿಯಾ ಚಿಂತನೆ ಐತೆ. ಸೊ ಐಟ್ಲ ಒಂಜಿ ಮಗಲ್ನ ಪುದಾಡ್ ಒಂಜಿ ಫೈನಲ್ ಪೊಂಗುಂಡು ಬಾರಿ ಖುಷಿ. ಬೊಕ ಮಾಲದ ರಾಜ ಪಾಡ್ಯ ಐಟ್ಲ ನಮ್ಮ ಒಂಜಿ ಮೆಡ್ಲಾಂಡ್ ಐಟ್ಲ.
ಸೊ ಓವರ್ ಆಲ್ ನಾಡ್ದು ಮಲ್ಲೈಟ್ ಒಂಜಿ 4 ಮೆಡ್ಲಾಂಡ್ ಬಲ್ಲದ ಎಲ್ಲೆಡ್ ಒಂಜಿ 4 ಮೆಡ್ಲಾಂಡ್ ನಾಡ್ದು ಎಲ್ಲೆಡ್ ನಮ್ಮ ಬಲರಾಮ ಅಂದಿರು ಉಂಡು ಅವು ಉಲೆ ಬಾದಿ ನಮ್ಮ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರ್ನಾಗ್ ಅರ್ನ ಟೀಮ್ಗ್ ನಮ್ಮ ಕೊರ್ದಿತ್ತ ಗಿಡಾರೆ ಸೊ ಐಟ್ಲ ನಂಗೆ ಒಂಜಿ 2 ಮೆಡ್ಲಾಂಡ್ ಐಕಲ್ ಆಡ್ಲಾಂಡ್ ಮುಲ್ಕಿ ಇಡ್ಲಾಂಡ್ ಐಟ್ ಬೊಕ್ಕ ನಮ್ಮ ಮೋಕೆದ ರುದ್ರೇರು ಅಪಗ ಐಕ್ ಜೋಡಿ ಸೆಟ್ ಒಂದಿತ್ತಿಜಂದ್ ಬೋಲಿಯರ್ದಗುಲು ಬೈದಿತ್ತೇರು ಕುದಿ ಮನ್ಪೆರೆ ಅಪಗ ನಮ್ಮ ಪಪ್ಪ ಬಂಡೇರ ಆಗುಲ್ ನಮ್ಮಡ ಬಾರಿ ಕ್ಲೋಸ್ ದುಂಬುಡ್ದಿಂಚಿ ಸಂತೋಷ್ ಅನ್ಯ ಆಗುಲ್ ಮತ್ತ ಸೊ ಅಗಲ್ ಪಾಡಾಡಂದು ಒಂದು ಕೊರ್ನಿ ಐಕ್ ಸೆಟ್ ಅಂತಿತ್ತಂದು ಸೊ ಐಟ್ಲ ಒಂಜಿ ಕೆಲವು 2-3 ಮೆಡ್ಲಾಂಡ್ ನಮ್ಮ ಯಾನ್ ಕೌಂಟ್ ಮನ್ಪುನಿ ಎರುದ ಮೆಡ್ಲ್ ಯಾಂದಲ ಪುದರ್ದ ಕೌಂಟ್ ಮನ್ಪುಜಿ ನಮ್ಮ ಕಿದತೆಯರು ಎರುಕು ಮೆಡ್ಲ್ ತಿಕ್ಕನಾನೆ ನಂಗೆ ಖುಷಿ ಪುದರ್ ಎರ್ನಲ್ಲ ಒಪ್ಪಡಿ ಮತ್ತೆ ಪುದರ್ ಉಪ್ಪುಂಡು ಎರ್ಲು ಬೇತೆ ಇರೆಗ್ಲು ಗೊತ್ತುಂಡ ಆ ಬಗ್ಗೆ ನಮ್ಮ ಚರ್ಚೆ ಮಂತದ್ದಲ್ಲ ಪ್ರಯೋಜನ ಹೆಚ್ಚು ಬಟ್ ನಮ್ಮ ಯಾನಿತ್ತಲ ಪನ್ಪಿನ್ ಬಂಡ ನಮ್ಮ ಎರುಕು ಪುದರ್ ಅವಡು ಎರು ಎರ್ನಲ್ಲ ಪುದರ್ ಉಪ್ಪಡಿ ಎರುಕು ಮೆಡ್ಲ್ ಕೊರ್ಲೆ ಎರುಕು ಚಾಂಪಿಯನ್ಶಿಪ್ ಅವಡು ಅವು ಓಕೆ ಬೊಕ್ಕ ಎರ್ನ ಪುದರ್ ಪಾಡ್ದು ಒಕರೇನ ಎರು ಗಿಡದ್ ಆಯ್ಕೆ ಚಾಂಪಿಯನ್ಶಿಪ್ ಆಪಿನಿ ಎಂಕ ಸರಿ ತೋಜಿ ಐಕೊಂತೆ ಪಂಡ ಇರ್ನ ಮಾಧ್ಯಮ ಒಂಜಿ ಒಂಜಿ ರೂಲ್ಸ್ ಆವಡಂದ ಚಾಂಪಿಯನ್ಶಿಪ್ ಕೊರ್ರೆ ಎತ್ತುಂಡ ಐಕ್ ಒಂಜಿ ಸಿಸ್ಟಮ್ ಇತ್ತನೋ ಅಂತೆ ಪೊರ್ಲಾಪುಂಡ ಅಂದಾತೆ ಏರ್ನ ಎರು ಕಂತದ ಚಾಂಪಿಯನ್ಶಿಪ್ ಗೋಸ್ಕರ ಯಾನ್ ಬೊಕಲ್ನೆರ ಬೊಕೊರಿನ ಎರು ಎನ್ನ ಎರು ಪಾರುಜಿ ಯಾನ್ ಬೊಕೊಂಜನ ಎರು ಕಂತದ ಎನ್ನ ಪುದಡ್ ಗಿಡಾದ್ ಐಟ್ ಚಾಂಪಿಯನ್ಶಿಪ್ ನಂಗದಲ್ಲ ಅಂಚಿನ ಚಾಂಪಿಯನ್ಶಿಪ್ ಇಡ್ದಲ್ಲ ಆತು ಮರ್ಯಾದೆ ತಿಕ್ಕುಜಿ ಖುಷಿಗೋಸ್ಕರ ಪನೋಲಿ ನಮ್ಮ ಚಾಂಪಿಯನ್ ಆತ ಅಂತ ಬಟ್ ಎಲ್ಲ ಜನಗಳು ಕೇರ್ನಾಗ ವಾಯರು ಇರ್ನ ಚಾಂಪಿಯನ್ ಆತನ ಪಂಡ ನಮ್ಮ ಇಲ್ಲಡಿಯರು ಇಜ್ಜಂಡ ಬಕ ಐ ಗೊತ್ತಾರಪ್ಪುಜಿ ಸೊ ಎರುಕು ಕೊರ್ಲೆ ಗಿಡವನಾಯ್ ಕೊರ್ಲೆ ಅವು ತೊಂದರೆ ಇಜ್ಜಿ ಸಜೆಷನ್ ಪಂಡ ಒಂಜಿ ಅದನ್ನೊಂಜಿ ರೂಲ್ಸ್ ಮಾಡ್ಬೋದು ಯಾನ್ ಚಂದ ಸ್ವಂತ ಎರು ಗಿಡವನ ಬೆಸ್ಟ್ ಬಟ್ ಕೆಲವು ಸತಿ ಆಪುಜಿ ನಮ್ಮಡಲ್ಲ ಆಪುಜಿ ಕೆಲವು ಸತಿ ಸೊ ಐಕ್ ಒಂಜಿ ಅದೊಂಜಿ ರೂಲ್ಸ್ ಮನ್ಪೊಲಿ ಪಂಡ ಒಂಜಿ ಎನ್ನೊಂಜಿ ಸಜೆಷನ್ ಇತ್ತಂದು ಕಮ್ಲ ಸ್ಟಾರ್ಟ್ ಅಪ್ ನೆಟ್ ದುಂಬು ಇದು ಸಪೋಸ್ ಯಾನ್ ಇರ್ಲ ಒಟ್ಟು ಗಿಡ ಇರ್ನೊಂಜೆರು ಎನ್ನೊಂಜೆರು ಯಾನ್ ಕಮಿಟೆಡ್ ಬರೆದ್ ಕೊರೋಡು ಎರ್ಮಲ್ದಾರ್ಲ ವಾಯ್ಸ್ ಆಫ್ ಪುತ್ತೂರ್ ದಾರ್ನ ಒಂಜಿ ಪಾಡ್ದು ನಮ್ಮ ಒಟ್ಟಿಗೆ ಒಂಜಿ ಒಂಜಿ 10 ಕಮ್ಲ ಗಿಡವ ನಮ್ಮ ಇನಿ ಇದು ಬೇತೆ ಇದು ಹೆಂಗ್ ಪಾಡ್ದು ಎಲ್ಲೇ ಬೊಕ್ಕರೇಗ್ ಪಾಡ್ದು ಅವು ಒಂಜಿ ಬೊಕ್ಕ ಗ್ರೂಪಿಸಮ್ ಆದ್ ಅವು ಐಟ್ದಲ್ಲ ಐಟ್ ಕಮ್ಲ ಅವು ಗ್ಯಾಮ್ಲಿಂಗ್ ಪನ್ಪಿನ ನಮ್ಮ ಕಮ್ಲ ಒಂಜಿ ಸ್ಪೋರ್ಟ್ದಲ್ಲಕ ಒಂಜಿ ಸ್ಪರ್ಧೆದಲ್ಲಕ ದೀವರಿತ್ತಂಡ ಐಟ್ ಒಂತೆ ಫೇರ್ನೆಸ್ ಉಪ್ಪೋಡು ಅಂಚ ಎನ್ನ ಒಂಜಿ ಸಜೆಷನ್ ಒಂಜಿ ಪೋಷರ್ತಿನ ಸೀಸನ್ ಎರ್ಮಾಲ್ ತಕ್ಲು ದಾದ ಕಲ್ತಾರ ಸರ್ ಪಂಡ ಮೆಡ್ಲ್ ಆತಂಡು ಅಂಚನೆ ಕೆಲವು ಕಡೆ ಸೆಟ್ ಬ್ಯಾಕ್ ದಾದ ಕಲ್ತಾರ ಒಂಜಿ ಟೇಕ್ ಅವೇ ದಾದ ಪಪ್ಪ ಸ್ಪೋರ್ಟ್ಸ್ ಮ್ಯಾನ್ ಯಾನ್ಲ ಸ್ಪೋರ್ಟ್ಸ್ ಮ್ಯಾನ್ ಪಪ್ಪ ದುಮ್ಮದ ಸ್ಪೋರ್ಟ್ಸ್ ಮ್ಯಾನ್ ಸೊ ವಿನ್ನಿಂಗ್ ಲೂಸಿಂಗ್ ನಮ್ಮ ಕಂಬಳ ಕ್ಷೇತ್ರ ಅಪಾರ ಅನುಭವಿಸ್ನಾಗ ಮಸ್ತ್ ಮೆಡ್ಲ್ ಮಂದಿನಾರು ಅರೆಗ್ದಲ್ಲ ನನದಲ್ಲ ಬಾಕಿ ಇಜ್ಜಿ ಆರ್ ಅಪ್ಪಗ ಚಾಂಪಿಯನ್ಶಿಪ್ ಒಪ್ಪಂದಿನದಗನೆ ಸ್ವಂತ ಎರಡು ಏತ ವರ್ಷ ಚಾಂಪಿಯನ್ ಆದ್ ಮೆಡ್ಲ್ ಮಂದಿನಾರ್ಲ ಚಾಂಪಿಯನ್ ಅನ್ನ ಕಿಂಜಪ್ಪನಗ ಒಂದೊಂಜಿ ವರ್ಷ 12-13 ಮೆಡ್ಲ್ ಒಂದಿತ್ತಂದು ಸೊ ಅವುದ ಎಲ್ಲ ಕೌಂಟ್ ಬಂದಿಜೇರ್ ನಂಗೆ ಅಂಚದ ನಮ್ಮ ಒಂಜಿ ಈ ಸ್ಪೋರ್ಟ್ ಅಂತೆ ನಮ್ಮ ಎನ್ಕರೇಜ್ ಮನ್ಪುಗ ಅಂದ ನಮ್ಮ ಇಂಟೆನ್ಷನ್ ಕಮ್ಲಡೇದಲ್ಲ ನಂಗೆ ಬುಧರ ಅವಡಂದ್ ಅಂಚ ದಲಜ್ಜಿ ಕಮ್ಲಗ್ ಬುಧರ ಅವಡಂದ್ ಎನ್ನ ಇಂಟೆನ್ಷನ್ ಯಾನು ಬಾಂಬೆ ಡಾಕ್ಟರ್ ನಮ್ಮ ಅವ್ಲು ವರ್ಕ್ ಉಂಡು ನಮ್ಮ ತೊಂದರೆ ಇಜ್ಜಿ ನಮ್ಮ ಜನಕಲ್ ನಮ್ಮ ಅವು ಪ್ರೊಫೆಷನ್ ನಮ್ಮ ಐಟ್ ಬುಧರ್ ಉಂಡು ಪಪ್ಪನಗುಲ್ ಮಾತ ಕಸ್ಟಮರ್ಸ್ ಮಾತ ಬೆಲೆ ಮಂತಿನಗುಲ್ ಮಾತ ಬೈದೇರು ಸೊ ನಂಗೆ ಅಂಚ ಪುದರಗಂದತ್ತ ನಂಗೊಂಜಿ ಸ್ಪೋರ್ಟ್ ಒಂಜಿ ಫೇರ್ನೆಸ್ ಆದ ಸ್ಪೋರ್ಟ್ ಒಂಜಿ ಎಡ್ಡೆಡ್ ಪೋಡ್ ಅಂದ್ ಐಟ್ ದಾಲಲ ಫೈಟ್ಸ್ ಆರೆ ಬಲ್ಲಿ ಲಡಾಯಿ ಆರೆ ಬಲ್ಲಿ ಐಟ್ ಅವನು ಮನಸ್ಸು ಒಂಜಿ ಬೇತೆಗೆಲ್ಲ ಬೇಜಾರಾರೆ ಬಲ್ಲಿ ಬೊಕ್ಕ ರಿಲೇಶನ್ಶಿಪ್ಸ್ ಆಲಾರೆ ಬಲ್ಲಿ ನಮ್ಮ ಅವು ಒಂಜಿ ಕಲ್ತದೆ ಇರ್ ಕೇಂದ್ರ ದಾದ ಕಲ್ತಾರಂದು ಒಂಜಿ 2-3 ವರ್ಷ ಕೆಲವು ಎಡ್ಡೆಡ್ಡೆ ರಿಲೇಶನ್ಶಿಪ್ಸ್ ನಮ್ಮ ತತ್ತದಲ್ಲಿ ಬಿಕಾಸ್ ಆಫ್ ಕಂಬಳ ಬೇತೆ ವೈಟ್ಲತ್ ಇದು ಯಾನಿರಡ ಬೇತೆ ವಿಷಯ ಲಡಾಯಿ ಮಂತ್ ನೀರ್ ಹೆಂಗ್ ಹಾಕ್ಯಾರ ಯಾನಿರ ಹಾಕ್ಯ ಐಟ್ ಓಕೆ ಒಂದು ಕಮಲದ ವಿಷಯ ಕೆಲವು ಎಡ್ಡೆ ರಿಲೇಶನ್ಶಿಪ್ಸ್ ಹಾಲಾತಂದು ಅವು ತೋನ ಮಸ್ತ್ ಬೇಜಾರಾತಂದು ಬಾಕಿ ಇದೆಲ್ಲ ಅಂಚದಲ್ಲ ನಮ್ಮದಲ್ಲ ಪರ್ಸನಲ್ ದಲ್ಲ ಇಟ್ಟಿಜಿ ಬಟ್ ಕಮಲದ ವಿಷಯ ರಿಲೇಶನ್ಶಿಪ್ ಹಾಲಾಪಿನ್ ಬಂಡ ಅವು ಎನ್ನಲೆ ಕೊಡೋ ಸರಿ ಆಯ್ತು ನಮ್ಮ ಪರ್ಸನಲ್ ಲೈಫ್ ಅವೇನ್ ಕಮ್ಲಡ್ ಮಿಕ್ಸ್ ಮನ್ಪರೆ ಬಲ್ಲಿ ಈ ಸರ್ತಿ ನಮ್ಮ ಕಮ್ಲಡ್ ಕಲ್ತಿನ್ಲ ಎಕ್ಸ್ಪರ್ಟ್ಸ್ ಬಗ್ಗೆ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಶ್ರೀನಿವಾಸ್ ಗೌಡ್ರು ಮುಗುಲ್ ಮತ್ತೆ ಶಕ್ತಿ ಪ್ರಸಾದ್ ಶೆಟ್ರು ರಾಜೇಶ್ ಅನ್ನೆ ಮುಗುಲ್ ಮತ್ತೆ ಬತ್ತದ ಇದು ಪಾಪ ಒಂದೊಂದ್ಸತಿ ಬಿಸಿ ಇರ್ತಾರೆ ಯರ್ಮಾಲ್ ಕಮ್ಲದ ಬಿಸಿ ಇರ್ತಾರೆ ಅಂಚ ಮುಗುಲ್ ಎಂಕುವರಿ ಗೈಡೆನ್ಸ್ ಕೊರಿಯರ್ ಅಗಲೇನ್ ತೂವನಾಗ ಒಂಜಿ ಅಗಲ್ನದಾದ ಸಿಸ್ಟಮ್ ಇತ್ತದಾದ ಸಿಸ್ಟಮ್ ಅವಂತ ಕಲ್ಪರೆ ತಿಕ್ಕಂಡು ಹೊಸ ಸಿಸ್ಟಮ್ ಅಗುಲ್ ವಾ ಸ್ಟೈಲ್ ಗಿಡವೇರು ಅಗಲ್ನ ವಾ ಸೆಟ್ಟಿಂಗ್ ಇಡ್ ಮನ್ಪುಲಿ ನಮ್ಮ ಸೊ ಮತ್ತ ಒಂತೆ ನಲ್ಲ ಒಂತೆ ಕಲ್ಪರೆ ತಿಕ್ಕಂಡು ನಿರ್ಮಾಣದ ಬಗ್ಗೆ ಪಾಲ್ಪರಾಂಡ ಲಾಸ್ಟ್ 2-3 ವರ್ಷ ಇಡ್ದಿಲ್ಲ ಈ ಸೀಸನ್ ಬಿಡ್ದು ನಿಗ್ಲಾಡಿ ಎಡ್ಡೆಡ್ ಇರ್ಲಿತ್ತ ಅಂಡ ಇರ್ನ ಪಪ್ಪನೇ ಬೇತೊಂಜಿ ಪಬ್ಲಿಕ್ ಚಾನಲ್ ಬಂದಿತ್ತೇರು ನಮಕ್ ಎಡ್ಡೆ ಜಾಕಿ ತಿಕ್ಕುಜ್ಜೀರು ಬಂದು ಎರ್ಮಾಲ್ ತಕ್ಲೆಗೆ ಇರ್ಲ ಎಡ್ಡೆ ಅಲ್ಲ ನಿಕ್ಲ ಮುಂದೆ ಇತ್ತುಂಡು ಅಪ್ಪಗ ದೂಜೆ ಇತ್ತುಂಡು ಬಾರಿ ಮಲ್ಲ ಎಡ್ಡೆ ಇರು
ಬಟ್ ಈ ಸರ್ತಿ ನಿಕ್ಲ ಫಾರ್ಚುನೇಟ್ ವಿಚಾರ ಸತ್ಕರ ಶ್ರೀನಿವಾಸ್ ಗೌಡ್ರು ಸಿಕ್ಕಿ ಆರ್ನೊಟ್ಟಿಗೆ ನಿಕ್ಲಂಗೆ ಅನುಭವ ಎಂಚ ಇರ್ತುಂಡು ಪಂಡ ಆರ್ನ ಸ್ಟೈಲ್ ಐತ ಬಗ್ಗೆ ಪಂಡ ಬಾರಿ ವೆರಿ ಸಿಂಪಲ್ ಮಸ್ತ್ ಸಿಂಪಲ್ ಜನ ಆರ್ ಆಕ್ಚುಲಿ ಆರ್ ಕಮ್ಲಾಡ್ ಪುದರ್ ಮಂತದ ಕಮ್ಲಾನ್ನ ಮಿತ್ಕಂತದ ಆರ್ ಒಂಜಿ ಹೈ ಲೆವೆಲ್ ಮಟ್ಟ ಪೋತೆರ ಇರಿ ಗೊತ್ತು ನಮ್ಮ ಮೀಡಿಯಾ ಕವರೇಜ್ ಅಲ್ಲಿ ಮತ್ತ ಆದಿತ್ತನ್ ಹುಸೇನ್ ಬೋಲ್ಟ್ ನ ಮತ್ತ ಆರ್ ಆ ಲೆವೆಲ್ ಪೋದು ಮನುಷ್ಯಗಂತೆ ಆಂಕರ ಬರ್ಪುಂಡೆ ಕಂಬಳ ಗೊತ್ತೇ ಇಂಟರ್ನ್ಯಾಷನಲ್ ಅಂತೆ ಪೋರುತ್ತಿನ ಆರ್ನ ಕ್ರೆಡಿಟ್ ಮಸ್ತ್ ಉಂಟು ಅದನ್ನ ಕ್ರೆಡಿಟ್ ಮಸ್ತ್ ಉಂಟು ಆ ಆತ್ಮಲ್ಲ ಕ್ರೆಡಿಟ್ ಆರ್ ಒರೇ ಮಂದಿ ನಿತ್ಯ ಕೆಲವೊಂದು ಕ್ರಿಕೆಟ್ ಟೀಮ್ ನಾಲ್ಕೈದು ಜನಗಳು ಎಡ್ಡೆಪ್ಪೇರು ವಿರಾಟ್ ಕೊಹ್ಲಿ ಒಳ್ಳೆ ರೋಹಿತ್ ಶರ್ಮಾ ಒಳ್ಳೆ ಮಾತೊಳ್ಳೆ ಮಾತಾಗಲ್ನ ಕಾಂಟ್ರಿಬ್ಯೂಷನ್ ಇಂಡಿಯನ್ ಕ್ರಿಕೆಟ್ ಮಿತ್ ಬರೋದು ಮೇರೆ ಕಮಲದಟ್ಟಿ ಎನ್ನೆಲ್ಲ ಕೊಡ್ ಬೇತೆ ಇತ್ತೆ ಇದು ಮುಟ್ಟೆ ಇರ್ಲಿ ನನ್ನ ಮತ್ತೆ ಉಪ್ಪೇರು ವಂದಿತ್ ಶೆಟ್ರ್ ಕೃತಿಕ್ ಗೌಡ್ರ ಮತ್ತೆ ತುಂಬಾಕ್ ಬರ್ವೆ ಕಂಪಾರಿಸನ್ ಸಚಿನ್ ತೆಂಡೂಲ್ಕರ್ ಶ್ರೀನಿವಾಸ್ ಗೌಡ್ರ ಜಾಸ್ತಿ ನಮ್ಮ ಪೃಥ್ವಿರಾಜ್ ಕಂಪ್ಯಾರಿಸನ್ ಶ್ರೀನಿವಾಸ್ ಗೌಡ್ರ ಇತ್ತೆ ಸಚಿನ್ ತೆಂಡೂಲ್ಕರ್ ವಾರ ಕೊಡ್ ಮಂತನಲ್ಲ ವಿರಾಟ್ ಕೊಹ್ಲಿ ಅವನ್ ತುಂಡು ಮಂತ್ವೆ ಬಟ್ ಸಚಿನ್ ತೆಂಡೂಲ್ಕರ್ ಅಂಚನೆ ಕಮ್ಲಾಡ್ ಶ್ರೀನಿವಾಸ್ ಗೌಡ್ರನ ಮಸ್ತ್ ಕಾಂಟ್ರಿಬ್ಯೂಷನ್ ಉಂಡು ಆರ್ ಬತ್ತದ ಆರ್ ಮಸ್ತ್ ಹಂಬಲ್ ಮಸ್ತ್ ಹಾರ್ಡ್ ವರ್ಕ್ ಮನ್ಪೇರ್ ಆರ್ ಮಸ್ತ್ ಹಾರ್ಡ್ ವರ್ಕ್ ವೆರಿ ಡೌನ್ ಟು ಅರ್ತ್ ಆರ್ನ ಫಿಸಿಕಲ್ ಫಿಟ್ನೆಸ್ ಮಸ್ತ್ ಮೇಂಟೈನ್ ಮನ್ಪೇರ್ ಅವು ಒಂಜಿ ಬಾರಿ ಇಂಪಾರ್ಟೆಂಟ್ ಅವಲ ಕಲ್ಪೊಡು ಇತ್ತದ ಜವನೇರ್ ಫಿಸಿಕಲ್ ಫಿಟ್ನೆಸ್ ಅಂತೆ ಮನ್ಪೊಡು ಎಡ್ಡೆ ಎಡ್ಡೆ ಫುಡ್ ತಿನ್ಪೇರು ಅರ್ನ ಪ್ರಾಕ್ಟೀಸ್ ಇತ್ತೆ ಎಲ್ಲ ನಮ್ಮ ಪ್ರಾಕ್ಟೀಸ್ ಉಂಡು ಅವೆನ್ ಇನಿ ಕಾಂಡೇಟ್ ದಿಂಚಿ ಎನ್ನಲ ಡಿಸ್ಕಷನ್ ಚಾಲು ಉಂಡು ಓವೆನ್ ಎಂಚ ಗಿಡವನು ಅರ್ನ ಇತ್ತೆಲ್ಲ ಡಿಸ್ಕಷನ್ ಇನ್ವಾಲ್ವ್ಮೆಂಟ್ ಉಂಡು ಆತ ಒಂಜಿ ನಂಕ್ಲ ಒಂಜಿ ಇಂಟ್ರೆಸ್ಟ್ ಬರ್ಕೊಂಡು ಈತ ಕೆಲವು ವಿಷಯ ನಮ್ಮ ಬೇಜಾರ್ ಆಂಡಲ್ಲ ಇಂಚಿನ ಜನಗಳು ತಿಕ್ಕನಾಗ ಕೊಡಲ್ಲ ಅಂತ ಇಂಟ್ರೆಸ್ಟ್ ಬರ್ಕೊಂಡು ದಲ್ಲ ವಿದೌಟ್ ಎನಿ ದಲ್ಲ ಇಂಚದಲ್ಲ ಸೆಲ್ಫ್ಲೆಸ್ ಪನ್ಪಿರುತ್ತೆ ಅಂಚ ಸೊ ಆರ್ನ ಒಂಜಿ ಎನ್ಕರೇಜ್ಮೆಂಟ್ ರಾಜೇಶ್ ಅನ್ನೆ ಅರೆಗ್ ಅದನ್ನ ಡಿಸ್ಕಷನ್ ಒಂಜಿ ಟೀಮ್ ವರ್ಕ್ ಬೊಕ ರಾಜೇಶ್ ಅನ್ನೆ ಪಪ್ಪನಗಳು ದುಂಬುಡ್ ದಿಂಚಿ ಒಂಜೆ ಟೀಮ್ ಅಪ್ಪ ಕೊಲಕೆಲ ಎರಮಲ್ಲ ಒಟ್ಟಿಗೆ ನಮ್ಮ ಗಿಡ ಒಂದಿತ್ತ ಅಪ್ಪ ಪಪ್ಪನಿ ಮತ ಮಗಲ್ ಮತ್ತೆ ಒಟ್ಟಿಗೆ ಇತ್ತೇರು ಅವೇ ಟೀಮ್ ದಗುಲ್ ಮಗಲ್ ಮಾತ ಸೊ ಅಪಗಡ ದಿಂಚಿ ರಿಲೇಶನ್ಶಿಪ್ ಉಂಡು ರಾಜೇಶ್ ಮಾರ್ನಾಡ್ ರಾಜೇಶ್ ಅದ್ನಲ್ಲ ಬೊಕ ಪಪ್ಪನಗಲ ಶ್ರೀನಿವಾಸ್ ಗೌಡ್ರಲ್ಲ ಅಪಗ ಯಂಗ್ಸ್ಟರ್ ಉಪ್ಪನಾಗ ಕೊಲಕೆ ಗಿಡದೇರ ಆರು ಬೊಕ ನಂದಲಿಕೆ ಭಟ್ರ ಅಪಗಡ ದಿಂಚಿ ಗುರ್ತ ಉಂಡು ಹೆಂಗ್ ಇತ್ತೆಲ್ಲ ಬಣ್ಣ ಹೆಂಗ್ ಬಾರಿ ಮೋಕೆ ಶ್ರೀನಿವಾಸ್ ಗೌಡ ಎನ್ನ ಗಿಡ ಕುಲ್ಲಾಡ್ ಹೆಂಗ್ ಕಟ್ಪಡಿ ಕಮ್ಲಾಡ್ ಅವರ ಆನಂದೇರ್ ನಮ್ಮ ಗಿಡವನು ಕಟ್ಪಡಿ ಕಮ್ಲಾಡ್ ಎನ್ನ ಬುದಾಡಿ ಗಿಡವನು ಏಪಲ್ಲ ಅಪಗ ಆನಂದೇರ್ ಇರುವೆಲ್ದ ಎರ್ಲು ಗಿಡದ್ ಆರ್ ಬೂರ್ದಾರಿಗೆ ಶೋಲ್ಡರ್ ಪೆಟ್ಟದಿತ್ತನ್ ఒక ಗಿಡ ರ್ಯಾಪು ಜನ್ನ ಅಂಡೆ ಏರ್ ಗಿಡ ನಮ್ಮ ಬಲದ ಮಲ್ಲನೆ ಎತ್ತೀನಿ ನಾವೆರ್ದ ಇತ್ತೆ ನಮ್ಗೆ ಕ್ಯಾಟಗರಿ ನಮ್ಮ ವಾಯರ್ನು ಇಂಚ ಪಾರು ಐತ ಮಿತ್ತು ನಮ್ಮ ಕ್ಯಾಟಗರಿ ಡಿಸೈಡ್ ಬಂತದಲ್ಲ ನಮ್ಮ ಅದು ಜಬರ್ದಸ್ತಿ ಅದು ಎರನ್ನು ನಾವೆಡ್ದು ಎರನ್ನು ಬಲ್ಲಡ್ ಗಿಡ ರ್ಯಾಪು ಸೊ ಇತ್ತ ನಮ್ಮ ಎರ್ಲು ಅಂತ ನಾವೆಡ್ ಜಾಸ್ತಿ ಪರು ಅಂತ ನಾವೆರಡು ಅಂಚ ಸೊ ಆ ದಿನ ಪಡಿವಾಲ್ಸ್ ಕಾಲನ್ಲ ಕೊಲಕೆದ ಬಾಂದೊಟ್ಟಿಯರು ಹುಟ್ಟಿಯರು ಇತ್ತಂದೆ ಬೊಕ್ಕ ಅಪಗ ಪಡಿವಾಲ್ಸ್ ದಾರ್ ಇತ್ತೇರು ಅರಡ ರಿಕ್ವೆಸ್ಟ್ ಮಂತದ ಶ್ರೀನಿವಾಸ್ ಗೌಡರನ್ನ ಎಂಕ ಗಿಡ ರೆಕೋರ್ನಿ ಅಪಗ ನಮ್ಮ ಮರಿದೆ ಪ್ರಶ್ನೆ ಇತ್ತು ನಮ್ಮ ಇಲ್ಲದ ನಮ್ಮನೆ ಮಂತನ ಕಮಲ ಸೊ ಅಪಗ ಬಾರಿ ಮಸ್ತ್ ಹೆಲ್ಪ್ ಮಂತ್ ಸಪೋರ್ಟ್ ಮಂತ್ ಶ್ರೀನಿವಾಸ್ ಗೌಡ್ರ ನಮ್ಮ ಗಿಡ ಆ ದಿನ ಫಸ್ಟ್ ಬಾರಿ ಮೊಕ್ಕೆ ಅಪಗ ಸೀನುಲ ಫಸ್ಟ್ ಮಂತದೆ ಗೊರಿ ಒಂದು ಅನ್ನ ಇದೀಗ ಫಸ್ಟ್ ಮಂತದೆ ಗೊರ್ಪೆ ಅಂದ್ ಅದಿನ ಫಸ್ಟ್ ಡೇ ಅಂಚ ಅಪಗಡ ದಿಂಚಿ ನಮ್ಮ ಇದ್ದ ರಿಲೇಷನ್ ఆయన ಒಟ್ಟಿಗೆ ಇತ್ತೆಲ್ಲ ಉಳ್ಳೇರು ನಮ್ಮ ಒಟ್ಟಿಗೆ ಸೊ ಅಂಚ ನೆಕ್ಸ್ಟ್ ಇಯರ್ ಮತ್ತೆ ಪ್ಲಾನಿಂಗ್ ಅವೊಂದುಂಟು ಶ್ರೀನಿವಾಸ್ ಗೌಡ್ರು ಉಳ್ಳೇರು ಜಿತೇಶ್ ವರ್ಣರ್ ಉಳ್ಳೇರು ಬಲ್ಲದ ಎಲ್ಲಿಯ ಉಂಡು ಬಲ್ಲದ ಎಲ್ಲಿಯ ನಮ್ಮ ಒಂಜಿ ಹೊಸ ಮರನಿ ಒಂಜಿ ಕಂಜಿದೆ ತೊಂಡ ಮೂಡಿಬಿದ್ರಿದ ಅವಳ ಎಲ್ಲೆ ಕುದಿ ಉಂಡು ಆಯ್ತಾ ಬೊಕ್ಕ ಒಂಜಿ ಭಟ್ಕಲ ಶಂಕರ್ನ ಒಂಜಿ ಎರುದೆ ತೊಂಡ ನಮ್ಮ ಎನ್ನ ಕಸಿನ್ ಕರ್ಣ ಪ್ರಭಾಕರ್ ಎಗ್ಲಿ ದುಬೈದಾರ್ ಆರ್ದೆ ತೊಂದಿರು ಅವು ಎರ್ಲುಲ್ಲ ಬೊಕ್ಕ ಬಲದ ಮಲ್ಲ ಒಂಜಿ ಬೊಗ್ಗಗಂತ ಕೂಡ ಒಂಜಿ ಮನಸ್ ಬರಂದುಂಟು ಅಂಚ ವಿಶ್ವನಾಥ್ ದೇವಡಿಗ ಗಿಡರೆ ಮಲ್ಲೆಟ್ ಎತ್ತೀನಿ ಇಂಟೆನ್ಷನ್ ಅವೇ ಉಂಡು ಬಿಕಾಸ್ ಬಟ್ ದಾದ ಗೊತ್ತುಂಡೆ ಎಂಕ ತುಲೆ ಇಲ್ಲ ಈತ ಎಕ್ಸ್ಪೀರಿಯನ್ಸ್ ಆತರ ಇತ್ತೆ ಬಲ್ಲದ ಏರು ಸೆಟ್ ಮನ್ಪರೆ ಆತ ಈಸಿ ಇತ್ತು ನಾಡ್ದವರ ತಿಕ್ಕವರ ಕಲೆ ಬೇರೆ ಬೇತೆ ಬೇತೆ ಇರು ಮಾಡ್ರೆ ಹಾಕೊಂಡು ಸೊ ಎಂಕ ಅಂಚ ತೂವನಗ ಬಲ್ಲದ ಮಲ್ಲನೆ ಆರಾಮಂತ ತೋಜುಂಡು ಪಂಡ ಒಂಜಿ ಸೆಟ್ಟಿಂಗ್ ಇಡ್ ಪೋಂಡ ಅವು ಒಂಜಿ ಪೊರ್ಲು ಒಂಜಿ ಕಮಲದ ಒಂಜಿ ಪೊರ್ಲು ಅಂದ್ ಅಂಚ ತೂಪಿನಿ ಎರು ಪಾರು ನಮ್ಮಡ ಮೂಡಾರ್ ಕೊಂಡು ಬಿಟ್ಟು ತಗೊಳ್ಳೆ ಒಲ್ಲೇರು ಬೊಕ ಒಂಜಿ ಸರ್ತಿ ಸರ್ಪ್ರೈಸ್ ಒಂಜಿ ನೂಜಿ ಪಡಿದಾರ್ಲ ನಮ್ಮ ಒಟ್ಟುಗುಲ್ಲೇರು ಮೇನ್ ನೂಜಿ ಪಡಿದಾರ್ ಸಪೋರ್ಟ್ ಮಂತದೆ ವಿಶ್ವನಾಥ್ ದೇವಾಡಿಗಾಡ ನಮ್ಮ ಒಂಜಿ ಪ್ಲಾನ್ ಉಲ್ಲ ಬೆಲ್ವಾಯಿ ಉಮ್ಮನಟ್ಟು ಎರು ಚಿನ್ನುನು ಒಂಜಿ ಪ್ರಯತ್ನ ಉಲ್ಲ ನಮ್ಮ ಎಲ್ಲೆದ ಕುದೀಟವಲ ತೂವೊಂದುಲ್ಲ
ಅಂಚ ಒಂಜಿ 2-3 ಟೀಮ್ ಮತ್ತೆ ಒಟ್ಟ ಒಂದು ಉಂಡು ಒಟ್ಟ ಅದು ದಾದ ವರ್ಕೌಟ್ ಆಪಿನ್ ತೂಪಿನ್ ಅದೇ ಎರು ಪರೋಡಿ ಎರು ಮಾಡ್ಲಾವಡು ಉದರ್ ನಮ್ಮ ಒಂಜಿ ಆಸ್ ಅ ಸೀನಿಯರ್ ನಮ್ಮ ಒಂಜಿ ಎಕ್ಸ್ಪೀರಿಯನ್ಸ್ಡ್ ಟೀಮ್ ಅಂದ್ ಎಂದ ಪಪ್ಪನ ಒಂಜಿ ಮಾರ್ಗದರ್ಶನಡ್ ಬೇತಗ್ಲೆಗ್ಲ ಒಂಜಿ ಎಡ್ಡೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ತಿಕ್ಕಾಡ ಅಂದ ಅಂಚ ಸರಿ ಪೋಯಿ ಸರ್ತಿ ಒಂಜಿ 15 ಮೆಡಲ್ ಆತುಂಡು ಐಟ್ ಈರೆಗೆ ಒಂಜಿ ಮೆಮೊರೇಬಲ್ ಮೆಡಲ್ ಸರ್ ನೆನಪು ಇಂದ ನಾನು ಮರಪೇರು ಸಾಧ್ಯ ಅಂಚಿನ ರೇಸ್ದ ಮೆಡಲ್ ಎಂಕ ಒಂದು ನಮ್ಮ ಮೂಜಿ ಸೆಕೆಂಡ್ ಬೈದಿತ್ತ ಬಲ್ಲದಿಯಲ್ಲಿ ಆಟ ಮೂಜಿ ಸೆಕೆಂಡ್ ಆದಿತ್ತಂದು ಬೊಕ್ಕ ಮೇರ್ನ ಸಿದ್ದಗಟ್ಟೆ ನಮ್ಮ ಕಮಲ ಹೊಕ್ಕಡಿ ಗೋಲಿ ರಶ್ಮಿ ಶೆಟ್ನ ಕಮಲಾಡ್ ಏರು ಫೈನಲ್ ಬತ್ತನ್ ಫೈನಲ್ ಬಂದಾಗ ಏನ್ ಲೈವ್ ತೊಂದಿಲ್ಲ ಏನ್ ಬಾಂಬ್ ಇಡಲ್ಲ ಅಕಸ್ಮಾತ್ ಅವ್ಲು ಎಂಚಿನ ಕರೆಂಟ್ ಪೋಂಡು ಲೈವ್ ಕಟ್ಟಾಂಡ್ ಎರು ಕರೆಕ್ಟ್ ಜೆತ್ತು ದಾತನ್ ಎರು ದಾದ ವಿನ್ ಆತನ ಸೋತನ ಗಾಲ ಗೊತ್ತಿಜ್ಜಿ ನಂಗೆ ಅವ ಎರುದ ರೆಕಾರ್ಡಿಂಗ್ ಇಜ್ಜಿ ಅವು ಬೊಕ್ಕ ಏರ ಸೈಡ್ ರೆಕಾರ್ಡಿಂಗ್ ಮಂದಿನ ಲೈವ್ ಆತಿಜಿ ಲೇಟ್ ಆದಿತ್ತ ಸಮ ಬೈದಿತ್ತಂದು ಬೊಕ್ಕ ಇಂಚ ಕಟ್ಟಾಂಡ್ ಅವು ಲೈವ್ ಕಟ್ಟದ ನಮ್ಮ ಅವಳು ಟೆನ್ಷನ್ ಬೇತೇನೆ ಅವಳು ಒಂತ ನೆಟ್ವರ್ಕ್ ಪ್ರಾಬ್ಲಮ್ ಲೈತಂದು ಫೋನ್ ತಗೊಂಡ್ ಇಜ್ಜಿ ದಾದ ಆತ ನನ್ಗೆ ಗೊತ್ತಿಜ್ಜಿ ಬೊಕ್ಕ ಒಂತೆ ಕೊಟ್ಟ ಬೊಕ್ಕ ಅಂಚಿ ಇಂಚು ನನ್ನ ಕಾಂಗ್ರಾಚುಲೇಷನ್ ಇರೇ ಫಸ್ಟ್ ಆತ ನಂದು ಅಂಚ ಸೊ ಒಂಜಿ ತೂವೊಂದಿನ ರೇಸ್ ಒಂಜಿ ಫಸ್ಟ್ ಆಂಡ್ ಅಂದು ಅವೊಂಜಿ ಟೆನ್ಷನ್ ಅಂತ ಮಸ್ತ್ ಇತ್ತು ಆ ದಿನ ಬಾರಿ ಸ್ಪಿರಿಟ್ ಇಡ್ತಾರೆ ಮಾತುಗಳು ಫಸ್ಟ್ ಆವ್ ಅಂದ ಅಂಚ ಬಟ್ ಒಂಜಿ ನೆನ ಬೊಕ್ಕ ದಾದನ ಒಂಜಿ ಎರನ ನಾಡ್ದು ಒರಿ ನಮ್ಮ ಎರ ಗುರ್ತದೆ ಒಂಜಿ ರೆಕಾರ್ಡಿಂಗ್ ಮಂದಿನ ಫೈನಲ್ ತಿಕ್ಕಂಡು ಕಂಬಳದ ಬಗ್ಗೆ ತುಂಬಾ ಅನುಭವ ಉಂಟು ಪಪ್ಪಗೆ ಬಂಡ ಕಡಪಾಡಿ ಕಂಬಳ 10 ವರ್ಷ ಮಲ್ತ ನಿಂತಿದ್ದಾರೆ ಅಂಚ ಪ್ರಥಮ ವರ್ಷ ಎರಮಾಲ್ ಕಂಬಳ ಮಲ್ತ ಬಾರಿ ಶೋಕದಾಲಿ ಕಂಬಳಪುರ ಮಲ್ತ ಇಂಚೆತ್ತು ಆಯ್ತು ಅನುಭವ ಆಯ್ತು ಬಗ್ಗೆ ಬಂದ ಎರಮಾಲ್ ಕಂಬಳ ನಮ್ಮ ಒಂಜಿ ಇರೋನಿ ಬಾರಿ ಕೈತಲ್ ಲೈನ್ ಮಾನಿಟರ್ ಮಾಡ್ತಾರೆ ಪಪ್ಪಗೆ ಗುಗೆಲ್ ಕುರ್ತು ಬೆಂತನಾರೆ ಈಗ ನಿಜೋಟು ಬಸ್ ನಿಂತಿರು ಪಪ್ಪಗೆ ಈರು ಸಪೋರ್ಟ್ ಮಾಡ್ತಾರೆ ಪಪ್ಪನ ಒಂಜಿ ಅವೇ ಕಟ್ಪಡಿ ಕಂಬಳದ್ದು ಇಡೇ ಬರ್ನಾಗ ಒಂಜಿ ಅದ್ರೊಂಜಿ ಪ್ಯಾಷನ್ ಇತ್ತು ನಾವು ಒಂಜಿ ಕಮಲ ಮನ್ಪೋನ ಅಂದ ಅರೆಗ್ ಎನ್ನ ಲೆಕ್ಕೋಡು ಕಮಲ ಗಿಡ ನೆಟ್ ಜಾಸ್ತಿ ಅರೆ ಕಮಲ ಮನ್ಪೋನ ಖುಷಿ ಅರೆಗ್ ಮಸ್ತ್ ಇಂಟ್ರೆಸ್ಟ್ ಆಯ್ತು ಒಂಜಿ ಸೊ ಅವೇನೊಂಜಿ ಕಂಟಿನ್ಯೂ ಆವಡಂದು ಮೂಲ ಒಂಜಿ ಚಾನ್ಸ್ ಇತ್ತು ನಂಗೆ ಚಾನ್ಸ್ ಆನಾಗ ಊರ್ದೋಗುಲ್ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಪಪ್ಪಾಗ್ಲ ನಮ್ಮ ಉಳ್ಳನೆ ನಮ್ಮ ಬಾಂಬೆ ಕಮಿಟಿ ಅಂಚಿ ಇಂಚಿ ಮಾತ ಡೊನೇಷನ್ ಕಲೆಕ್ಷನ್ ಮಾತ ಬೊಕ yermalದ ಊರ್ದಗುಲೆ ಜಾಸ್ತಿ ನನ್ನ ಪಪ್ಪನ ಫ್ರೆಂಡ್ಸ್ ನಗುಲೆ ನಾವು ಸಪೋರ್ಟ್ ಮಂತದ್ದು ಬಾರಿ ಶೋಕ್ದ ಕಮಲ ಒಂಜಿ ಮಂದಿತ್ತ 150 meters ಲಾಂಗೆಸ್ಟ್ ಟ್ರ್ಯಾಕ್ ಹಿಸ್ಟ್ರಿ ಇಡ್ಲ ಬತ್ತ ಅಂಡ್ ಯಾನೆ ಪನ್ನೊಲಿ ಬೇತಗುಲ್ಲ ಪನ್ಪೇರು ಹೆಂಗ್ ಕಿ ಮಾತ ಕಮಲಾಡಿ ಈ ಸರ್ತಿ ಟಾಪ್ ಆತನ yermal ಕಮಲ ಅಂಚ ಒಂಜಿ ಪನ್ಪಿನ ಒಂಜಿ ಮಸ್ತ್ ಜನಕ್ಲೆದ ಕೇಂದೆ ಅಂದಲ್ಲ ಅಂಚ ಶೋ ಆಫ್ ಮನ್ಪುನತ್ತು ಬಟ್ ಒಂಜಿ ಪನ್ಪಿನ ಕೇಂದೆ ಒಂಜಿ ರಿಲೇ ಮಲ್ತಾರೆ ನಿಕ್ಲೆ ಮಾತ ಓಟಗಾರ ಒಂಜಿ ಸ್ಪೆಷಲ್ ಪಪ್ಪನ ಒಂಜಿ ಪ್ಲಾನಿಂಗ್ ಇತ್ತಂದು ಒಲಿಂಪಿಕ್ಸ್ ಎಂಚ ಟಾರ್ಚ್ ಪತ್ತೊಂಬತ್ತು ಅಂಚ ನಮ್ಮ ಕಮಲ ಜ್ಯೋತಿ ವೀರಕಂಬ ಜಯಂತ್ ಶೆಟ್ಟರ್ ಸ್ಟಾರ್ಟ್ ಮಂತದ್ದು ಲಾಸ್ಟ್ ಬರ್ನ ಬೇತು ತುಂಬದ ಮಾತ ಜಾಕಿ ಜಾಕಿನಗಳು ಮಾತುಗಳಿಗೆ ಇನ್ವೈಟ್ ಮಂತಿತ್ತ ನಮ್ಮ ಮಾತುಗಳು ಟೈಮ್ ಬತ್ತಿನಗಳಿಗೆ ಮಾತುಗಳಿಗೆ ಒಂಜಿ ಚಾನ್ಸ್ ತಿಕ್ಕೊಂಡು ಲಾಸ್ಟ್ ಶ್ರೀನಿವಾಸ್ ಗೌಡ್ರನ್ನ ಕೈ ಇಟ್ಕೊಡ್ತು ಆರು ಬೊಕ್ಕ ಅವಿನ್ ಮಶಾಲನ್ ಒಂಜಿ ಕೊತ್ತಾಯಿನ್ ಫ್ಲಾಗ್ ಹೋಸ್ಟಿಂಗ್ ಬೊಕ್ಕ ಒಂಜಿ ಆಂಬಿಯನ್ಸ್ ಕ್ರಿಯೇಟ್ ಮಂದಿನ ಒಂಜಿ ಬೊಲ್ದು ನಮ್ಮ ಬೀಚ್ ದ ಪೊಯ್ಯ ಮತ್ತ ಪಾಡ್ದು ಅವು ಊರ್ದಗುಲು 50 ಲೋಡ್ ಪೊಯ್ಯ ಫ್ರೀ ಕೊಡ್ತಿನ ಅವು ಒಂಜಿ ಅಂತೂತೆ ಜೋಕುಲು ಪೊಂಜೋನಗುಲು ಚಪ್ಪಲ್ ದೆತ್ತದ ಖುಷಿ ಇಟ್ಟು ನಡ್ಕೊಂಡಿತ್ತೇನೆ ಏನೋ ಆಗ್ಲಿ ಒಂಜಿ ಖುಷಿ ಒಂಜಿ ಬೀಚ್ ಎಫೆಕ್ಟೇ ಬೈದ್ ನಾವು ಬೊಕ ಒಂಜಿ ಲೈಟ್ ಬೊಕ ಸ್ಟೇಜ್ ಬೊಕ ಗ್ರೌಂಡ್ +1 ನಮ್ಮ ಪೋಡಿಂದು ಮತ್ತ ರೆಫ್ರಿ ಕೌಂಟರ್ ಮಿತ್ತ ಮತ್ತ +1 ಬ್ಯಾಲ್ಕನಿ ಮಂದಿತ್ತ ಅವು ಮಾತ ಒಂಜಿ ಬಾರಿ ಸಕ್ಸಸ್ ಆಂಡವು ಒಂತೆ ಬೋರ್ಡ್ ನಮ್ಮ ಲೇಟೇ ಮಂತೀನಿ ಬಿಕಾಸ್ ಫಸ್ಟ್ ಕಮಲ ಅಂದ್ ಬಿಕಾಸ್ ಹೆಂಗ್ ಏರೆಗ್ಲ ಬೇಜಾರ್ ಮನ್ಪೇರ್ ಎತ್ತಿಜಿ ಅಂಚ ನಮ್ಮ ನಾಡ್ದು ಎಲ್ಲದಾಗ ನಾರ್ಮಲ್ ಆಗಿ ಮಧ್ಯಾಹ್ನ ಕಾಂಡೆ ಬತ್ತಿನ ಮಧ್ಯಾಹ್ನ ಬಿರ ಹೋಗ್ಬೇಕು ಕೆಲವು ಜನಗಳು ಬಟ್ ಅಗ್ಲೇ ನಾನು ಬಯ್ಯ ಮುಟ್ಟಾಕಲ್ಲ ಸಾಲ ಒಂತ ದಿನ ವನಸ್ಪುರ ಮನ್ಪದ್ ಅಗುಲ್ ಬಯ್ಯ ಮುಟ್ಟ ಅಗುಲ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಮನ್ಪಾಡಂದು ಪಾಪ ಅಗುಲ್ನ ಮಸ್ತ್ ಹೋಪ್ಸುಡ್ ಬರ್ಪೇರು ಅಗುಲ್ 1-2 ಗಂಟೆ ಬಿರ ಪೋಪಿನ ಬಂಡ ಆಗ್ಲಿಲ್ಲ ಅಂತ ಬೇಜಾರ್ ಆಪುಂಡು ಅಂಚ ಅಗುಲ್ ಅಂತ ಕುಂತ್ವೇರು ಅಂತ ತಿರುಗುವೇರು ಅಂತ ಫೋಟೋ ತೆಪ್ಪೇರು ಅಂಚೆ ಮತ್ತೆ ಅಂಗಡಿ ಲುಪ್ಪ ಅಗಲೆಲ್ಲ ಒಂಜಿ ಎಂಜಾಯ್ಮೆಂಟ್ ಒಂಜಿ ಸ್ಯಾಟರ್ಡೆ ಸಂಡೇದ ತಿಕ್ಕಡಂದಿ ಅನ್ನ ಪೋಯ್ ಸರ್ತಿ ಅವು ನಾಡ್ದು ಎಲ್ಲ ಲೇಟ್ ಮನ್ಪುಗ ಅನ್ಪಲ್ಲಿ ಸಾಲಗಲ್ನ ಅಂತ ಲೇಟ್ ಮನ್ಪುಗ ಅಂತ ಅಂಚ ಬಟ್ ನೆಕ್ಸ್ಟ್ ಇಯರ್ ನಮ್ಮ ತೂಕ ಸರ್ ಏನಾರ ಪಿರವರ ಪಪ್ಪಡ ಬಾತಿರ್ನಾಗ ಪಪ್ಪ ಬಂದಿತ್ತೇರು ಕೊಂಡ ಕಂಬಳ ಇಸ್ ಎ ಎಕ್ಸ್ಪೆನ್ಸಿವ್ ಹಾಬಿ ಸೊ ಇರ್ದಾದ ಮನ್ಪರ್ ಸರ್ ಬಂಡ ಒಂಜಿ ಕಂಬಳದ ಖರ್ಚು ವೆಚ್ಚ ಇತ್ತದ ಕಾಲಡ್ ಈ ಕಂಬಳದ ಖರ್ಚು ವೆಚ್ಚ ಎರು ಮೇನ್ ಅಂಡ್ ಎರು ತಿಕ್ಕೊಂದಿಜಿ ಇತ್ತೆ ಬಾಣ ಬಂಡ ದುಡ್ಡು ಕೊರ ಜನ ರೆಡಿ ಇಲ್ಲ ನಮ್ಮ ಎಡ್ಡೆ ಎರು ತಿಕ್ಕೊಂದಿಜಿ ಅವು ಒಂಜಿ ಪ್ಲಸ್ ಈ ಒಂಜಿ ಕಂಬಳದ ಖರ್ಚು ವೆಚ್ಚ ಇತ್ತ ಬಗ್ಗೆ ಈರ್ನ ಒಂಜಿ ಅಭಿಪ್ರಾಯ ಆಯ್ತು ಖರ್ಚು ಡೆಫಿನೆಟ್ಲಿ ಮಸ್ತ್ ಖರ್ಚು ಉಂಡು ಬೊಕ ಖರ್ಚು ಏಪಲ ಆಸ್ ಅನ್ ಇನ್ವೆಸ್ಟ್ಮೆಂಟ್ ನಮ್ಮ ಮಂತನ ಈಗ ರಿಟರ್ನ್ಸ್ ತೋಡಾಪುಂಡು
ರಿಟರ್ನ್ಸ್ ದಾಲ ಇಜ್ಜಿನ ಕಂಪ್ಲೀಟ್ ದಾಲೆ ಖಾಲಿ ಪುದರ್ ಒಂಜಿ ಬುಡ್ನ ಒಂಜಿ ಪ್ಯಾಷನ್ ಒಂಜಿ ಬುಡ್ನ ರಿಟರ್ನ್ಸ್ ಇಜ್ಜಿ ಅವೇ ಖರ್ಚಿಡ್ ಐ ಥಿಂಕ್ ಮಸ್ತ್ ಜನಗಳು ಸ್ವಂತ ಇರು ಗಿಡರೆಲ್ಲ ಒಂತೆ ಉಂಡಾಪುಂಡು ಪಂಡ ಕೆಲವು ಸರ್ತಿ ಒಂಜೇರು ಎಡ್ಡೆ ಉಪ್ಪುಂಡು ಅವೆಲ್ಲ ನಮ್ಮ ಇದು ಎಂಡ ಒಂಜೇರು ಎಡ್ಡೆತನ ಐಕೆನ್ ಜೋಡಿ ಎಡ್ಡೆ ಮಂತಿನ ಬಾರಿ ಕಷ್ಟ ಉಂಡು ಒಂಜಿ ಗಿಡ ನೆರದಿಂದ ಬಡ್ಬನೇರು ಉಪ್ಪುಜಿ ಸೊ ಅಟ್ಲೀಸ್ಟ್ ಅವ್ ಖರ್ಚಿ ಮಂತಿನ ಒಂಜಿ ಎರಡು ಸೇರ್ದು ಒಂಜಿ ಮೆಡ್ಲಾಪಿನಂದು ಅವು ಒಂಜಿ ಖುಷಿ ಮನ್ಪೆನೆ ಎನ್ನಲೆ ಕೊಡ್ ಮಸ್ತ್ ಜನಗಳು ಸೇರೊಂದುಲ್ಲೇರು ಅವೇ ಒಂಜಿ ಆಪ್ಷನ್ ಸೊ ಐಟ್ ಒಂಜಿ ರಿಟರ್ನ್ಸ್ ಬತ್ತಿಲ್ಲಗದಲ್ಲ ಒಂಜಿ ಕಮಿಟಿ ತಗೊಲು ಕಮಲ ಸಮಿತಿ ತಗೊಲ್ದಲ್ಲ ಪ್ಲಾನ್ ಮಂತಂಡ ದಾದನ ಒಂಜಿ ಫ್ಯೂಚರ್ ಎಡ್ಡೆ ಉಂಡು ಇಜಿನ ಮಸ್ತ್ ಜನಕುಲು ಸತ್ಯ ಪನ್ಪೆ ಪಂಡ ಎನ್ನ ಕೆಲವು ಫ್ರೆಂಡ್ಸ್ ನಗುಲ್ಲ ಇಲ್ಲದಗುಲ್ಲ ಪನ್ಪೇರು ದಾಯ ಕಾಸು ವೇಸ್ಟ್ ಮಂತಂದುಲ್ಲಾರ ಅಂದೆ ಸೊ ನಮ್ಮ ಒಂಜಿ ಪ್ಯಾಷನ್ ಮನ್ಪುನು ನಮ್ಮ ಏತಾ ಪುಡಾತ್ ಮನ್ಪುನು ಓವರ್ ಖರ್ಚಿ ನಮ್ಮ ಅಂದಲ್ಲ ಮನ್ಪುಲಕ ನಂಗೆ ಹೆಂಗ್ ಸಮಾಧಾನ ಅಲ್ಲ ಆಪುಜಿ ಕಾಸು ಇತ್ತನ್ಲ ಅವು ಕಾಸು ನಮ್ಮ ಒಟ್ರಾಸಿ ವೈಕ್ಲಸ್ ಬರ್ದುದಲ್ಲ ಅಂಚದಲ್ಲ ಯಾಕೊಂಜಿ ಕಾಸಿಗೆ ವ್ಯಾಲ್ಯೂ ಉಪ್ಪುಡು ಅವೇ ಇಯರ್ಲೆನ ರೇಟ್ಲ ಜಾಸ್ತಿ ಅವನುಂಡು ಇಯರ್ ಬೈ ಇಯರ್ ಬಂಗಾರ ಏರಿಲ್ಲ ರೇಟ್ಲ ಜಾಸ್ತಿ ಅವನುಂಡು ಸೊ ಅಂಚ ಆಯ್ತು ಪ್ರೈಸ್ ಮುಲಿಲ್ಲ ಆದಲ್ಲ ನಂಕದಲ್ಲ ಇಟ್ಸ್ ನಾಟ್ ಇಕ್ವಿವೆಲೆಂಟ್ ಬಂದಿರತ್ತೆ ಅವು ಈಕ್ವಲ್ ಇಜ್ಜಿ ನಮ್ಮ ಖರ್ಚಿಗೆಲ್ಲ ಪ್ರೈಸ್ ಮನಿ ತಿಕ್ಕುನಲ್ಲದಲ್ಲ ಒಂದಿಜ್ಜಿ ಒಂದು ಟ್ರೋಫಿಲ್ ಮದ ಒಂದು ಆಕ್ಚುಲಿ ಸ್ಟಾಪ್ ಆದಿತ್ತನ್ ಯಾನ್ ಸ್ಟಾರ್ಟ್ ಮಂತಿ ಕಟ್ಪಡಿ ಕಮ್ಲಡಿ ಯಾನ್ ಸ್ಟಾರ್ಟ್ ಮಂತದ ಬೊಕ್ಕ ಕೂಡ ಮಾತುಗಳು ಟ್ರೋಫಿ ಸ್ಟಾರ್ಟ್ ಮಾಡ್ತಿದ್ದೆ ಇದು ಅದು ಮಟ್ಟ ಕೆಲವು ವರ್ಷ ಖಾಲಿ ಪವನ್ ಸರ್ಟಿಫಿಕೇಟ್ ಇತ್ತು ಯಾಕೆ ಬಂದೆ ಎಂಚೆಲ್ಲ ಪವನ್ ಡಲ್ಲ ಪುರಿಸುಜಿ ಒಂತೆ ಸ್ಪಾನ್ಸರ್ಸ್ ತಿಕ್ಕೊಂಡತ್ತೆ ಒಂಚೆ ಪೊರ್ಲದ ಟ್ರೋಫಿ ಮನ್ಬೋಗ ಒಂಚೆ ತೀಕ ಈತ ಇಂಟರ್ವ್ಯೂಸ್ ಮನ್ಪಾರ ಟ್ರೋಫೀಸ್ ಮಾತುಗಳು ಏತ್ ಪೊರ್ಲುಡ್ ದೀತೆ ಖುಷಿ ದೀತೆ ನಮ್ಮ ಈ ಸರ್ತಿ ಹೊಸತ್ ಮೆಡ್ಲ್ ಮಂದ ಎರಮಲ್ದ ಒಂಜಿ ಮೆಡಲ್ ಮಂದ ಎರಮಲ್ದ ಒಂಜಿ ಮೆಡಲ್ ಬತ್ತಿನಗ್ಲೆ ಮಾತುಗ್ಲೆ ಕೊಡ್ತಾ ಒಂಜಿ ಯುನೀಕ್ ನಮ್ಮ ಮಂದಿನ ಪಂಡ ಈ ಸರ್ತಿ ಬುಡ್ಪಿನಗ್ಲೆಗ್ ನಮ್ಮ ಸನ್ಮಾನ ಮಂದ ಏರ್ನ ಇರು ವಿನ್ ಆತಂದು ಅಗಲ್ನ ದನಿನಗಲ್ನ ಬರೀಟ್ ಬುಡ್ಪಿನಗ್ಲೆಲ್ಲ ಕುಲ್ಲಾತ ನಮ್ಮ ಅಗುಲ್ಲ ಮಸ್ತ್ ಬತ್ತದ ಹೆಂಗ್ ಪಂತಿರ್ ಡಾಕ್ಟ್ರೆ ಎಂಚಿನ ನಂಗೆ ಸನ್ಮಾನ ಏರ್ಲ ಕೊಡ್ತಿದ್ದಾರೆ ಅಂತ ಯಾಪಂಡ ನಿಗುಲ್ ಬಿಡ್ತೀನಿ ನಿಗಲ್ನ ಮಿಸ್ಟೇಕ್ ಅಂಡ ನಿಗಲೆಗ್ ನೆರ್ಪೇರು ವಿನ್ ನನಗ ನಿಗಲೆಗ್ಲ ಒಂಜಿ ಪ್ರಶಂಸೆ ತಿಕ್ಕೊಡಂದು ಮಸ್ತ್ ದನಿನಗುಲ್ಲ ಪಂಡೇರ್ಕಿ ಬಾರಿ ಅಡ್ಡೆ ಐಡಿಯಾ ಮಂದಿತ್ತಾರ ನಿಗುಲು ನಮ್ಮ ಫಸ್ಟ್ ಸೆಕೆಂಡ್ ಥರ್ಡ್ ಅದ ಫಸ್ಟ್ ಸೆಕೆಂಡ್ ಥರ್ಡ್ ಮೂಜಿ ಜೊತೆ ಇಟ್ಲ ಅದನ್ನ ಬುಡ್ಪಿನಗ್ಲೆಂಗ್ಲ ತುಲಾಕ ನಮ್ಮ ಅಂಚ ಸರಿ ನೆಕ್ಸ್ಟ್ ವರ್ಷದ ದಾದ ಪ್ಯಾಂಡುಲರ್ ಬಂಡ ಆಟಿ ಮುಗಿಂಡೆ ಸೋಣ ನಾನ ಕುದಿಪುರ ಚಾಲು ಆರುಂಡು ಯಾನ್ ಕುದಿಗಂದೆ ಬೈದೀನಿ ಸೊ ಅಂಚ ಎಲ್ಲೆ ನಮ್ಮ ಫಸ್ಟ್ ಕುದಿ ಅಂಚ ಸೊ ಎಲ್ಲೆ ಸೀನಿಯರ್ ಆಗಸ್ಟ್ 19 ಎರಮಲ್ದ ಫಸ್ಟ್ ಕುದಿ ನಿಯರ್ ಸೊ ಎಲ್ಲೆದ ನಮ್ಮ ನಾವೆಡ್ದ ಮಲ್ಲ ಎಲ್ಲೆ ಕುದಿ ಮನ್ಪನ ಜೂನಿಯರ್ ಎಲ್ಲೆನ ಬೊಕ್ಕ ಉಂಡು ಎಲ್ಲ ನಾವೆಡ್ದ ಮಲ್ಲ ಬಲದ ಮಲ್ಲ ಬೊಕ್ಕ ಒಂಜಿ ಏನ್ ಹೊಸ ಇರುದೆ ಅವೇನ್ ಒಂಜಿ ರಡ್ಸುದ್ ಗಿಡಾರೆ ಆತೆ ಬಟ್ ಪ್ರಾಪರ್ ಕುದಿ ಜೂನಿಯರ್ ದ ಬೊಕ್ಕ ನಾವೆಡ್ದ ಮಲ್ಲಲ ಬಲ್ಲದ ಮಲ್ಲಲ ಎಲ್ಲೆ ಸೆಟ್ಟಿಂಗ್ ಇಡುಲ್ಲ ನಮ್ಮ ಆಸ್ ಆಫ್ ನಾವು ರಡ್ಡು ವಿಭಾಗಗಳ ಸ್ಪರ್ಧೆ ಮಲ್ಪನ ಪ್ಲಾನ್ ಉಳ್ಳಾರ ಎಲ್ಲಿ ಬೊಕ್ಕ ಮಲ್ಲ ಇಟ್ಟು ಬಲ್ಲದ ಮಲ್ಲನ ನಾವೆಡ್ದ ಮಲ್ಲನ ಡಿಸೈಡ್ ಮಲ್ಪಾರ ಅತೆಂಚ ರಡ್ಡು ಇಟ್ಲ ಮಲ್ಪಾರ ಅದೇ ಪಂಡ ಒಂಜಿ ಜೊತೆ ನಾವೆರಡು ಪಾರ ನಾವೆಡ್ದಿಕ್ಕ ಅಂದ್ ಬೊಕ್ಕ ಬಲ್ಲದ ಒಂಜಿ ಎಂಕ್ ಬಾರಿ ಮನಸ್ಸು ಅಂಚ ವಿಶ್ವನ ದೇವಾಡಿಗರ್ ಕಮ್ ಬ್ಯಾಕ್ ಮಂತೊಂದುಲ್ಲೆರ್ ನಮ್ಮ ಟೀಮ್ ಬಿಕಾಸ್ ಆಫ್ ನ್ಯೂಜಿ ಪಾಡಿ ನಂಗೆ ಒಂಜಿ ವರ್ಷ ಮುನ್ನಲ್ಲ ದೂಜನ್ಲ ಸೆಟ್ ಮಂದಿನ್ಲ ಆರೆ ಅಂಚ ಅರ್ನ ಜೊತೆ ಮುನ್ನೆ ಇಜ್ಜಿ ನಮ್ಮಡ ಮುನ್ನ ನಮ್ಮ ಕೊಡ್ತಾ ಐತ ಒಂಜಿ ಐತ ಡೂಪ್ಲಿಕೇಟ್ ಬೊಗ್ಗು ಬೈದನ್ ಅಂಚ ಬೊಗ್ಗು ಐತನೆ ಶೇಪ್ ಸೈಜ್ ದ ಮಾತ ಬಟ್ ಎಡ್ಡೆ ಉಂಡು ಹೆಲ್ದಿ ಉಂಡು ಇತ್ತೆ ಬೊಗ್ಗು ಪೋಸತಿ ಕಾರ್ಬೇನ ಆದಿತ್ತಂಡು ನನ್ನ ತೂವಡ ಅವು ಐತ ಮಿತ್ ಮತ್ತ ಒಂದು ಡಿಸಿಷನ್ ಉಂಟು ಇತ್ತೆ ಕಾರ್ಬನದಲ್ಲ ಇಜ್ಜಿ ನನ್ನ ಗಿಡದ ಒಂದಿತ್ತಲ್ಲ ತೂಂಡ ಮಿನಿ ಗೊತ್ತಾವಂದ ಅಂಚ ಮಸ್ತ್ ಎರಲು ಬೈದ ಎರಮಾಲ್ ಈರೆಗೊಂಜಿ ಫೇವ್ರೇಟ್ ಇರ್ಬೋದು ಬರ್ತದ ಪಂಡ ಆಯುರ್ ಯಾನ ಮಲ್ಪಯ ಆತು ಮೆಡ್ಲ ಮಲ್ತು ಕೊಡ್ತೀನಿ ಇಜನ್ನ ಬೆದದಲ್ಲ ಒಂಜಿ ಐತ ಬಗ್ಗೆ ಎಂಕ್ ಮುನ್ನೇರು ಫೇವ್ರೇಟ್ ಹೈಯೆಸ್ಟ್ ಮೆಡ್ಲ್ ಕಾರಣ ಪಂಡ ನಂಕ್ ನಾವೆರ್ದ ಮಲ್ಲಡ್ ನಮ್ಮ ಜಪ್ಪನಾಗ ಸುರೇಶ್ ಶೆಟ್ರ ಬಗ ಬೋಲದು ಗೊತ್ತು ಬಿಡ್ದು ನಮ್ಮ ಇಟ್ಟು ಸೇರ್ದಿತ್ತೇರು ಅಕ್ಕೇರಿ ಸುರೇಶ್ ಶೆಟ್ರು ಅಪ್ಪಾಗ ನಮ್ಮ ಕುಟುಂಬದ ಇರುಲ್ಲ ನಮ್ಮ ಇರುಲ್ಲ ಸಾಂತು ಇರುನ್ನು ಪಾಡೊಂದಿತ್ತ ಒಂಜಿ ಕಂಪ್ಲೀಟ್ ಸೆಕೆಂಡ್ ಆದಿತ್ತಲು ಒಂಜಿ 2 ಕಂಪ್ಲೀಟ್ ಸೆಕೆಂಡ್ ಆದಿತ್ತಲು ನಂದು ಬೊಕ್ಕ ನಂಗೆ ಮೆಡ್ಲ ಆಯ್ಚಿ ಬೊಕ್ಕ ಸಾಂತುಗೆ ಎರು ಬೋರ್ಡ್ ಪನ್ನಾಗ ಬೊಕ್ಕ ಮುನ್ನನ್ನ ಮಧ್ಯೆ ತೊಂದಿ ಮುನ್ನಂದೆ ತಂದು ಇಮಿಡಿಯೇಟ್ಲಿ ನೆಕ್ಸ್ಟ್ ಕಮ್ಲ ಬಾರಡಿ ಕಮ್ಲ ಅವು ಜೋಡಿ ಜೂನಿಯರ್ ಸೀರೀಸ್ ಮಂದ ಚಾಂಪಿಯನ್ ಅವು ಸಾಂತುಲ ಮುನ್ನೆಲ್ಲ ಮರುಡಿ ಕಿಟ್ಟನ್ನೆ ಚಾಂಪಿಯನ್ಶಿಪ್ ಮಂದಿತ್ತರ ಅಪ್ಪಾಗ ಸಾಂತು ನಮ್ಮನೆ ಇರುತ್ತೆ ಅಪ್ಪಾಗ ಮುನ್ನೇರು ಬತ್ತದ ನಂಗೆ ಫಸ್ಟ್ ಕಮ್ಲಡೆ ಫಸ್ಟ್ ಮೆಡ್ಲ್ ಮಂತ್ ತೋರಂಡು ಬೊಕ್ಕ ಮುನ್ನೇರು ಪಂಡ ಏಪಲ ಒಂಜಿ ಸ್ಪೆಷಲ್ ಮೆಡ್ಲ್ ಮಂತ್ ಕೊರ್ಪುಂಡು ಆ ದಿನ ಬಾರಡಿಡು ಫಸ್ಟ್ ಕಮ್ನಾಡು ಮುನ್ನ ನಮ್ಮ ಪುದರ್ ಫಸ್ಟ್ ಕಮ್ನಾಡೆ ಫಸ್ಟ್ ಮೆಡ್ಲ್ ವಾ ಎರುಂಡ ಬಿಡ್ತಿಜ ಆ ದಿನ
ಅದ ಅಪಗ ತಾಟೆ ಬುಟ್ಟಿ ಮೊದ್ಲು ಇತ್ತು ಆ ಕಮ್ಲಾಡ್ ಹಿಂಗ್ ನನ್ ನೆನ್ಪುಂಟು ನಂಗೆ ಸುರುಟೆ ತಿಕ್ಕಿದ ನಾವು ಸುರುತ ಸಾಲ್ಡೆ 15 ಸಾಲ್ಡೆ ತಿಕ್ಕಿದ ನಾವು ಮತ್ತೆ ಎಡ್ಡೆಡ್ಡೆ ಇರ್ಲಿ ನಾಕೊಂದೇ ಪೋಯಿದ್ ಬಕ ಮುನ್ನೇರು ಅಪಗ ಮುನ್ನೇರು ಸಾಲು ಬಂಡ ಜೋರೆ ಅವು ಸಾಲು ಬುಡ್ದೆ ಕೊರ್ಪಿನ ಇಜ್ಜಂದ ಅಂಚ ಬೊಕಾಯ್ತು ಅಂತ ಹೆಲ್ತ್ ಮಾತ ಹಾಲಾದ ಅಂತ ಬೊಕ ಬೊಕ ಅಂತ ಡೌನ್ ಆಂಡ್ ಅವಟ್ ಡೌನ್ ಆಗ್ಬಿಟ್ಟು ದುಂಬು ನಂಗೆ ಬಲ್ಲದ ಮಲ್ಲ ಇಟ್ಲ ಮೆಡ್ಲ್ ಮಂತ್ ಕೊಡ್ತುಂಡು ಫಸ್ಟ್ ಮೆಡ್ಲ್ ಮಂತ್ ಕೊಡ್ತುಂಡು ಉಪಿನಂಗಡಿ ಮೊನ್ನೆ ಬೊಕ ದೂಜೆ ಮುನ್ನೆ ಬುಕ್ಕ ದೂಜೆ ಕೂಡ ವಿಶ್ವನಾಥ್ ದೇವಡಿಗೆ ಆಕ್ಚುಲಿ ಒರಿಜಿನಲಿ ನಮ್ಮ ನಾವೇಡ್ ಸೆಟ್ ಮಾಡ್ತೀವಿ ದೂಜೆ ಅನ್ಕನಗ ಕೂಡ ಅವ್ ಜೋಡಿ ಮೂಡು ಬೆದ್ರಿಡು ಫಸ್ಟ್ ಕಮ್ಲಾಡೆ ಫಸ್ಟ್ ಕಮ್ಲಾಡ್ಲ ಫಸ್ಟ್ ಆಯ್ತು ಉಪ್ಪಿನಂಗಡಿ ಕೃತಿಕ್ ಗೌಡ್ರ ಗಿಡ ಫಸ್ಟ್ ಮಂತೀನಿ ಅವಡ್ ದುಂಬ ಅವೇ ವರ್ಷ ನಾಲೆನ್ ಮಾಡ್ಲು ವಿಶ್ವನಾಥ್ ದೇವಾಡಿಗೆ ಸೆಕೆಂಡ್ ಪ್ರೈಸ್ ಮಂದಿರ್ ಪುತ್ತೂರು ರಡ್ ಸರ್ತಿ ಸಮ ಅದು ಬಾರಿ ಫೈಟ್ ನಮ್ಮಲ್ಲ ಕೊಂಡೊಟ್ಟಲ್ಲ ಪುಡ ಆ ವರ್ಷ ಕ್ವಾರ್ಟರ್ ಫೈನಲ್ ಫೈನಲ್ ಸಮ ಬೊಕ್ಕ ನಮ್ಮ ಇರ್ಲಿಕ್ಕೆ ಒಂದ್ ಟಯರ್ಡ್ ಆದಿತ್ತು ನಾವು ಬೊಕ್ಕ ಕಮ್ಮಿ ಬಂದ್ ಮಲ್ಲ ಇರ್ಲು ಅದೇ ಅಂಚ ಸರ್ ಇದು ಎರಡು ಮೂರು ಜನ ಕುದರ್ ಬಂತೆ ಅಕ್ಕಲ ಬಗ್ಗೆ ಇರೋದು ಒಪಿನಿಯನ್ ಬಂದ್ರು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟಿ ಶೆಟ್ ದುಂಬು yermal ಬೊಕ್ಕ ಕೊಳಚೂರು ಬಾರಿ ಫೈಟ್ಗೆ ದುಂಬುದ ನಮ್ಮ ಕಿಂಜಪ್ಪನ ಬಲ್ಲದ ಮಲ್ಲೇಟೆ ಅಗುಲ್ ಅಗುಲ್ ಬಂಡ ಬಾರಿ ಫೈಟ್ ಬಂಡ ಏರ್ಲೆ ನೋಡಿ ಇಂಡಿಯಾ ಪಾಕಿಸ್ತಾನದ ವಾರ ಒಂದು ಅಂಚಿನ ಫೈಟ್ ಬಟ್ ಇತ್ತಲ ಇಂಟರ್ವ್ಯೂ ನನಗೆ ಮಿತ್ತು ಒಟ್ಟು ಕೊಲ್ದಿರ ಅಗುಲ್ ಸೊ ಅಗುಲ್ ಪಿದೈ ದೋಸ್ತಿಲ್ಲ ಬಟ್ ಕಮ್ಲಾಡ್ ಅಗುಲ್ ಒಂಜಿ ಫೈಟ್ ಸ್ಪೋರ್ಟಿಂಗ್ ಫೈಟ್ ಅಂಚದಲ್ಲ ಇತ್ತು ಸೊ ಅವು ಒಂಜಿ ಕೇಂದ್ರ ಬಟ್ ಇತ್ತೆ ಸುಕುಮಾರ್ ಅಂಕಲ್ ನಂಗೆ ಎಡ್ಡೆ ಅಡ್ವೈಸ್ ಕೊರೊಂದು ಪೇರು ಅರ್ನ ಫ್ಯಾಮಿಲಿ ನಮ್ಮ ಫ್ಯಾಮಿಲಿ ಮಸ್ತ್ ಕ್ಲೋಸ್ ಫ್ರೆಂಡ್ಸ್ ನಮ್ಮ ಮೋರ್ ಲೈಕ್ ಬ್ರದರ್ಸ್ ಒಂದಿ ಅರ್ನ ಮಗೆ ಯಾನ್ ಅರ್ನ ಮಗಾಲ್ ಎನ್ನ ಮೆಗ್ದಿ ನಮ್ಮ ಅರ್ನ ಬುಡಿದಿಗೆ ಎಂಡ ಬಾರಿ ಮೋಕೆ ಅದಕ್ಕೆ ಯಾನ್ ಪಂಡ ಎಂಕ್ಲ ಆರ್ ಬಾರಿ ಫೇವ್ರೇಟ್ ಎಂಕ್ಲ ಬಾರಿ ಮೋಕೆ ಎನ್ನ ಒಂಜಿ ಸೆಕೆಂಡ್ ಮದರ್ ಲಕನೆ ಆರ್ ಅಂಚಿನ ಒಂಜಿ ರಿಲೇಷನ್ ಉಂಡು ಅರ್ನೊಟ್ಟುಗು ಆರ್ ಇತ್ತೆಲ್ಲ ಪನೊಂದು ಪೇರು ಓಯರು ನಮ್ಮ ತೂಲಿ ತೆಪ್ಪುಗ ತೂಕ ಮಿನಿ ಅಪಗ ಅಪ್ಪನಗುಲು ಕಮ್ಲಾಡ್ ಫೈಟ್ ಮಂತನಲ್ಲ ಈ ಸರ್ತಿ ಒಂಜಿ ಜಾಯಿನ್ ಆಪಿನಲ್ಲ ಒಂಜಿ ಲಕ್ಷಣ ತೋಜುಂಡು ಒಂಜಿ ಮಾತೈತೆ ಬಂಡ್ರೆ ಅಪ್ಪುಜಿ ಮಾತಾಡಲು ರೆಡಿ ಆಪೇರು ಸಸ್ಪೆನ್ಸ್ ಪಡುವಂತ ಐತೆ ಆಪಿನಲ್ಲ ಒಂಜಿ ಚಾನ್ಸ್ ಲಕ್ಷಣ ತೋಜುಂಡು ತೂಡು ಕಾರ್ಕಳ ಜೀವನದ ಸಡ್ಡೆ ಅಂತ ಇರಲ್ಲ ಅಪಗದಲ್ಲ ಇಂಕ್ ದುಂಬದ ಆತು ಗೊತ್ತುಜಿ ಬಟ್ ಅಪಗ ಬಾರಿ ಫೈಟ್ ಇತ್ತು yermal ಕಾರ್ಕಳ ಅಲ್ಲ ಇತ್ತೆಲ್ಲ ಆರ್ ನಂಗೆ ಸಪೋರ್ಟ್ ಬಂದಿರ ಅರ್ನ ಯಾನಿಗೆ ಬೊಕ್ಕ ತೋಜಾವಿರ ಇದು ಅರ್ನ ಇರುಂಡು ಅವು ಒಂಜಿ ಸರ್ತಿದ ನಮ್ಮ ಒಂಜಿ ಸರ್ಪ್ರೈಸ್ ಪ್ಯಾಕೇಜ್ ಅವು ಪೋಯ್ ವರ್ಷ ನಮ್ಮ ಗಿಡಾದಿಜ ಅವೇನ್ ನಮ್ಮ ಶ್ರೀನಿವಾಸ್ ಗೌಡ್ರಲ್ಲ ಕಾರ್ಕಳ ಜೀವನ ಸಡೆ ಅಂತ ಅಗೋಲು ಪಂದಿತ್ತೇರು ಒಂದೊಂದು ಆಪ್ ಉಂಡು ಪತಂಪೋಲೆ ಅಂತ ಐಕ್ ಶ್ರೀನಿವಾಸ್ ಗೌಡ್ರು ಸೆಲೆಕ್ಷನ್ ಮಂತದ್ದು yermal ಪತಂಪೋಯ್ ಅಂತ ಪಂತದ ಆರ್ ನಂಗೆ ಕೊಡ್ತೇರು ಗಿಡಾರೆ ಅವು ಒಂಜಿ ಎರು ಬತ್ತಿನಾಡ್ದು ಇದು ಮುಟ್ಟ ಕಂಪ್ಲೀಟ್ ಟ್ರಾನ್ಸ್ಫಾರ್ಮೇಶನ್ ಆತಂಡು ಎಲ್ಲೆ ಕುದಿಟ್ಟು ಮಾತುಗಳು ತೂಪೇರು ಅಂಚ ಆಯ್ತು ಒಂಜಿ ಪರ್ಫಾರ್ಮೆನ್ಸ್ ಅವೊಂಜಿ ಹೋಪ್ಸ್ ಉಂಡು ನಂಗೆ ಒಂಜಿ ಸೊ ಅರ್ನೆಲ್ಲ ಸಪೋರ್ಟ್ ಏಪಲ್ಲ ಉಂಡು ನಂಗೆ ಅರ್ಲ ಎಡ್ಡೆ ಮಾರ್ಗದರ್ಶನ ಕೊರ್ಪೇರು ಮುಖೇಶ್ ಏರುಲ್ಲ ನಂಗೆ ಬಾರಿ ಎಂಕ್ ಬಾರಿ ಖುಷಿ ಫೇವ್ರೇಟ್ ಎಂಕ್ ತೂವನಾಗ ಅಂಚ ಅಗಲ್ ಮತ್ತೆ ಹಿರಿಯರ್ ನಗಲು ಅವಡ್ದು ಬೊಕ್ಕ ಆಕ್ಚುಲಿ ಎಂಕ್ ಬಾರಿ ಕ್ಲೋಸ್ ವಿಶ್ವನಾಥ್ ಶೆಟ್ಟಿ ಇಡ್ತೇವೆ ಆರ್ ನಮ್ಮ ಫ್ಯಾಮಿಲಿ ಫ್ರೆಂಡ್ ಲತಾನೆ ಸೊ ಆರ್ ಅಪಗ ಪನೊಂದು ಇತ್ತೇರು ಆರ್ ಮಿನಿತೆ ಎತ್ತನ ನಮ್ಮ ಒನ್ ಸೈಡ್ ಬಟ್ ಆರ್ ಹಠತಾರ ಫುಲ್ ಟೀಮ್ ಸೆಟ್ಟಿಂಗ್ ನಂಗೆ ದಾಲ ಮನ್ಪರಿತ್ತಂದು ನಂಗೆ ಕೆಲ್ಸನೇ ಕಮ್ಮಿ ಇತ್ತು ಆಕ್ಚುಲಿ ಯಾರಿತ್ತಲ್ಲ ಸರ್ ನಿಕ್ಲಿಗೆ ಮಸ್ತ್ ವರ್ಷ ಜಾಕಿ ಅದು ವೀರಕಂಬ ಜನ್ ಶೆಟ್ರು ಅರ್ನ ಬಗ್ಗೆ ಕಾಲೆ ಮೂಡೆ ಪಪ್ಪನ ಫಸ್ಟ್ ಇಯರ್ ಉಪ್ಪನಾಗ ಅಪ್ಪಗ ಕುಟ್ಟಿ ಶೆಟ್ರು ಸುರು ಗಿಡ ಇನಿ ಬೊಕ್ಕ ವೀರಗಂಬ ಜಯಂತ್ ಶೆಟ್ರು ಬತ್ತೀನಿ ಅಪ್ಪಗದ ಮತ್ತ ಸ್ಟೋರೀಸ್ ಕೆನ್ನಾಗ ಅರ್ನ ಮತ್ತ ಫಿಟ್ನೆಸ್ ತೋನಾಗ ನಂಗೆ ಬಾರಿ ಖುಷಿ ಅಂದಿತ್ತು ಆರ್ ಬಾರಿ ಬಾರಿ ಸ್ವರಲ್ಲ ಬನ್ಪೇರೆಗೆ ಓಲ ಒಂಜಿ ಕಮ್ಲಡ್ ನಮ್ಮ ಬುಡ್ದ್ರೋರ್ನಿ ಕೊಲಕೆಲ್ಲ ನಮ್ಮಲ್ಲ ಫೈನಲ್ ಬತ್ತೀನಿ ಅಪ್ಪಗ ಹೆಂಗ್ ನೆನಪುಂಡು ಯಾನ್ ಟಿವಿ ಇತ್ತೆ ಆರ್ ಜಯಂತ್ ಶೆಟ್ರು ಬೈದಿತ್ತೆ ಆರ್ ಅದ ಮಟ್ಟ ಎರ್ಲು ಒಂಜಿ ಮತ್ತೊಂಜಿ ಏನ್ಪಾ 11.8 11.9 ಪಾರ ಒಂದಿತ್ತ ವಿಶ್ವನಾಥ್ ದೇವಡಿಗ ಗಿಡ ಇನ್ನು ಅಪ್ಪಗ ಹೆಂಗ್ ಪಪ್ಪ ಪಂಡರು ಜಯಂತ್ ಶೆಟ್ರು ಬೈದೇರು ಸ್ವರಕೇನ್ ನಾನು ಯಾನ್ ಟಿವಿ ಇಡ್ತೂತೆ ಹೆಂಗ್ ಯಾನ್ ಟಿವಿ ಇಡ್ತೂತಿನ ಟಿವಿ ಮುಲ್ತುಡ್ದು ಫಿನಿಶ್ ಲೈನ್ ಇಡುಂಡತೆ ಹೆಂಗ್ ಅಲ್ತ ಸ್ವರಕೇಂದ್ರ ಅಲ್ತ ಸ್ವರಕೇಂದ್ರ ಎರು ಪಾರಿನ ಪೆಟ್ 11.3 11.4 ಪಾರ್ದು ಅರ್ನ ದಡಿಕ್ಕೆವು ಅಪ್ಪನ ಇದು ಎನ್ಲಿ ಅಪಗ ಆರ್ ದಡಿಟ್ಟು ಗಿಡನಾಗ ಎಂಚ ಸ್ಪೀಡ್ ಉಪ್ಪನ್ ಅಪಗ ಮಾತ ಪನ್ನೊಂದಿತ್ತೇರು ಕರೆತ ಬರಿಟ್ ಮತ್ತೆ ಜಪ್ಪನ್ ಉಪ್ಪನಾಗ yermal ದೇವ್ರು ಪಾರ್ನಾಗ ಬರ್ನಾಗ ಒಂಜಿ ಸೌಂಡೇ ಬೇತೆಗೆ ಅಪಗ ರಪ್ಪ ಲಕ್ಕೊಂದಿತ್ತೇರು ಎರುತೆಲ್ಲ ಸೌಂಡ್ ಇತ್ತನ್ಗೆ ಮೆರ್ನೆಲ್ಲ ಸೌಂಡ್ ಇತ್ತು ಮುಲ್ಕಿ ಬೈಟ್ ಸಾಲಿ ಅನ್ರು
ಮುಲ್ಕಿ ಬೆಡ್ ಸಾಲನ್ ಯಾಕಿನ್ನೊಬ್ಬರ ನಾನು ಜೆಕ್ಕೆಲ್ಡಿಗಳು ಅಂದಿತ್ತೇರಿ ಅನ್ ಗಮನ ತೋರ ಬರ್ನಾಗ ಅಂಚ ಆರ್ಲ ಬಾಂಬೆದ ನಮ್ಮ ಕನೆಕ್ಷನ್ ಉಂಡು ಅಗಲ್ನ ಫ್ಯಾಮಿಲಿದ ಉಲ್ಲ ನಮ್ಮಡ ಎಡ್ಡೆಡ್ ಉಲ್ಲೇರು ಸಪೋರ್ಟೆಡ್ ಉಲ್ಲೇರು ಪೋಯ್ ಸರ್ತಿಲ್ಲ ಅರ್ನ ಬುದ್ದಾಡ್ ನಮ್ಮ ಗಿಡ ಮುಲ್ಕಿ ಕಂಬ್ಲಾಡ್ ನಮ್ಮನೆ ಗಿಡ ಏನು ನಮ್ಮ ಎರ್ಲೆ ಅರ್ನ ಬುದ್ದಾಡೆ ಗಿಡ ಏನು ಅಂಚ ಅಗಲ್ನ ಇತ್ತೆ ಆರೋಧನಗಳು ಉಲ್ಲೇರು ಅಂಚ ಅಂಚ ಮತ್ತೆ ಒಟ್ಟುಗುಲ್ಲ ಅಂದ್ರೆ ನಮ್ಮ ನಮ್ಮ ರಿಲೇಶನ್ಶಿಪ್ ಮೇಂಟೈನ್ ಮಂತೊಂದಪ್ಪ ಅಡ್ಡಬಲ ವಿಭಾಗದ ಚಾಂಪಿಯನ್ ಆಯ್ತು ಇರುವೆಲ್ ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ರು ಅಂಡ ಕಂಬಳಡ್ ಕಾತನಕ್ಲಿಗೆ ಏಪಲ ಫಾಲೋನ್ ಪಂಪನಕ್ಕೆ ಐಕೊಂಜಿ ಉದಾಹರಣೆ ಸರಿ ಆರ್ನ ಬಗ್ಗೆ ದಾದ ಪಂಪರು ಎಡೆ ಆರು ಲಾಯರ್ ಆರು ಎಜುಕೇಟೆಡ್ ಧನಂಜಯ ಶೆಟ್ರು ಸೊ ರಕ್ಷಿತ್ ಜೈನ್ ಇರ್ಲ ಅಂಜನೆ ಸೊ ಹೆಂಗ ಖುಷಿ ಆಪುಂಡು ಆಕ್ಚುಲಿ ಅಗಲ್ನೆಲ್ಲ ಜನಕ್ಕೂ ಮತ್ತ ಈ ಹಾರ್ಡ್ ವರ್ಕ್ ಮಂತದ್ದು ಕಮಲ ಗುಂಜಿ ಅತುಲಿ ಅಗಲಿಗೆ ದಾಲ ಆರೆಜ್ಜಿ ಕಮಲಡ್ ಜಸ್ಟ್ ಫಾರ್ ದ ಲವ್ ಆಫ್ ದ ಸ್ಪೋರ್ಟ್ ಅಗುಲ್ ಮಂತೊಂದು ಪೋಡು ಬೊಕ ಐಟ್ ಆರ್ ಸೆಟ್ಟಿಂಗ್ ಪ್ರತಿ ವಾರ ಬ್ಯಾಂಗ್ಳೂರ್ ಬರ್ಪೇರಿ ಸೊ ಅಗುಲೊಂಜಿ ಸ್ಪೋರ್ಟ್ ದ ಲವ್ ಗೋಸ್ಕರ ಮನ್ಪೊಂಡು ಸೊ ನಮ್ಮ ಖಾಲಿ ಖರ್ಚಿ ತೂಂಡ ನಮ್ಮ ಕಮ್ಮಿ ಖರ್ಚು ಇಡ್ಲ ಗಮನ ಮನ್ಪೊಂಡು ಇದೆಲ್ಲ ಮನ್ಪೇರೆ ಆಪುಜಿಂದಲ್ಲಿ ಅವು ಮಾತಗಳನ್ನ ಪರ್ಸನಲ್ ಚಾಯ್ಸ್ ಆಗ್ಲಿಗೆ ಎತ್ತು ಖರ್ಚು ಮನ್ಪುಂಡು ABCD ಕಟ್ಟರುಂಡು ಅವು ಮಾತ ಆಗಲ್ಲ ಪರ್ಸನಲ್ ಚಾಯ್ಸ್ ನಂಕದೆಲ್ಲ ಹಕ್ಕಿಜ್ಜಿ ಆಯ್ತು ಈತೆ ಗಿಡೋಡು ಅಗಲ್ನ ಕೆಪಾಸಿಟಿ ಅಂತ ಅಂಚ ಸೊ ದೊಡ್ಡ ದೊಡ್ಡ ಸೀರೀಸ್ ಆತಂದು ಅಂಚ ಎಡ್ಡೆ ಸೆಟ್ಟಿಂಗ್ ಮಂದಿತ್ತೇರು ಐ ಥಿಂಕ್ ಬೋಲಿಯಾರ್ಗ್ಲಾಗ್ಲಿಗ್ಲ ಫೈಟ್ ಇತ್ತು ನಾರವಿ ಸೆಕೆಂಡ್ ಬರ್ತದೆ ಬೊಕ ಅಪಗ ಐ ಥಿಂಕ್ ಮೋಂತು ಎರು ಹುಷಾರಿಜ್ಜಿ ಬೊಕ ಅಗುಲೊಂದೆ ಅಗಲ್ನ ಚಾಂಪಿಯನ್ಶಿಪ್ ಫೈಟ್ ಒಂದೆ ಲೂಸ್ ಆಂಡ್ ರುದ್ರನ್ ಕೊರಿಯಾ ಸೊ ಅಪಗ ಒಂದೆ ಚಾಂಪಿಯನ್ಶಿಪ್ ಫೈಟ್ ಒಂದೆ ಅಗಲ್ನ ಲೂಸ್ ಆಂಡ್ ಐ ಥಿಂಕ್ ನೆಕ್ಸ್ಟ್ ಇಯರ್ ಕೂಡ ಅಗುಲ್ ಮತ್ತೆ ಮೊಗುಲ್ನ ಹಾರ್ಡ್ ವರ್ಕ್ ಉಡುಲ್ಲೆ ಮತ್ತೆ ಹಾರ್ಡ್ ವರ್ಕ್ ಮಂತೆ ನಾನು ಎಡ್ಡೆ ಅದೇ ನಾಗರದ ಮಲ್ಲ ವಿಭಾಗದ ಚಾಂಪಿಯನ್ ಐನ ಮಾಡಿ ನಾಗರ ಶೆಟ್ರು ಆರು ಇಕ್ಲ ರೆಡಿ ಆರ್ ಆಕ್ಚುಲಿ ಬಾರಿ ಜಾಲಿ ಜನ ಬಾರಿ ಜಾಲಿ ಜನ ಹೆಂಗ ಆಕ್ಚುಲಿ ಅರಿಗೆ ಅಪಗ ಮೆಡ್ಲ ಅವನ್ ಇತ್ತಿತ್ತೆ ಅಪಗ ಒಂದೆ ಬೇಜಾರ ಒಂದಿತ್ತು ಅರೆಗ್ಲ ಅವಡ್ ಮಾತಾಡ್ಲಿಕ್ಕೆ ಅದು ಅರೆಗೆ ಮಾತಾಡೋದು ಬಂದಿನ ಸೊ ಅವತ್ತು ಚಲೋ ಬಟ್ ಅರೆಗ್ಲ ಆವಡೋದು ಹೆಂಗ್ ಕೊಂಚ ಮನಸ್ಸಿತ್ತು ಅಂತೆಲ್ಲ ಟೀಮ್ಸ್ ಉಳ್ಳೇರು ಕೆಲವು ಟೀಮ್ಸ್ ಉಳ್ಳೇರು ಸ್ವಂತ ಇರುವೆ ಗಿಡವನ್ನಗಳು ಉಳ್ಳೇರು ಶಕ್ತಿ ಪ್ರಸಾದ್ ಶೆಟ್ರು ಆಲ್ಮೋಸ್ಟ್ ಅರ್ನನೇರು ಗಿಡವೇರು ನಮ್ಮಲ್ಲ ಟ್ರೈ ಮನ್ಪ ಬಟ್ ನಮ್ಮ ಫ್ರೆಂಡ್ಶಿಪ್ ಆತಾತನ್ ಬಂಡವೇನು ನಮ್ಮ ಒಟ್ಟಿಗೆ ಉಲ್ಲ ಅಂದ್ ನಮ್ಮ ಒಂಜಿ ಇಲ್ಲದಲ್ಲ ಕನೆ ಉಲ್ಲ ಅಂಚ ಒಂಜಿ ಸಿಲೆಕ್ಟೆಡ್ ಪದವ ಕರ್ನಾಟಕ ಅಗುಲ್ ಮತ್ತೆ ಒಂಜಿ ಕೆಲವು ಜನಗಳು ಅಗಲ್ನೇ ಸ್ವಂತ ಇರೋ ಗಿಡ ಇತರ ಟ್ರೈ ಮಂತೊಂದು ಉಪ್ಪೇರು ಅಂಚ ಸರ್ ನಿಕ್ಲ ಈತ್ ವರ್ಷದಲ್ಲಿ ಕಂಬಳದ ಜರ್ನಿ ಹೊರ ಇರು ತಿರುಗಿದ ದಾದೇನು ಸರ್ ನೀರ್ನ ಪಪ್ಪನ ಕಾಲಡು ಶುರುವಾಯಿನ ಜರ್ನಿ yermal ನಕ್ಲು ಬಂಡ ಎಡ್ಡೆ ಪುದರ್ ಮಲ್ತನಕ್ಲು ಇತ್ತದ ಕಾಲಡು ಎತೋ ಜನ ಮೆಡ್ಲಾವ್ ನಕ್ಲು ಉಲ್ಲೆ ಬಟ್ ಯು ಹ್ಯಾವ್ ಸಫಿಷಿಯಂಟ್ ಮೆಡಲ್ಸ್ ಇನ್ ಯುವರ್ ಪಾಕೆಟ್ ದೇವ್ರನ ದೇಟ ನಂಗೆ ನಮ್ಮ ಹಿಸ್ಟ್ರಿ ಬುಕ್ಸ್ ಉಡ್ಲ ನಮ್ಮ ಪುದರ್ ಉಂಡು ನಮ್ಮ ಪಪ್ಪನಗುಲ್ ಮಂದಿನ ಮತ್ತ ಪುದರ್ಲ ಉಂಡು ಮೆಡಲ್ಸ್ಲ ಉಂಡು yermal ಇತ್ತೆ ಪುಚ್ಚುಟು ಬೀಡುದಗುಲು ಬಾರಿ ಹಾರ್ಡ್ ವರ್ಕ್ ಮಂತೊಂದುಲ್ಲೆ ರೈಟ್ಲ ಅಲ್ಲನ್ನೇ ಚಂದ್ರ ಸನ್ನೆ ಕಮಿಟೆಡ್ ಉಲ್ಲೇರಿ ಕಮಲ ಕಮಿಟೆಡ್ ಉಲ್ಲೇರಿ ಅಗಲ್ಲ ಎಡ್ಡೆಡ್ಡೆ ಇರ್ಲೆಂತೆ ತೊಂದುಲ್ಲೇರು ಎಡ್ಡೆಡ್ಡೆ ಟೀಮ್ ಸೆಟ್ ಮಂತೊಂದುಲ್ಲೇರು ಸೊ ಅರೆಗ್ಲ ಒಂಜಿ ಇಂಟ್ರೆಸ್ಟ್ ಉಂಡು ಅದೇ ಖುಷಿ ಉಂಡು ಸೊ ಮೇನ್ಲಿ ಕಂಬಳದನೆ ಏನಿಲ್ಲ ಮಸ್ತ್ ಇತಿಹಾಸ ಊರು yermal ಪಂಡ ಮಸ್ತ್ ಇತಿಹಾಸ ಒಪ್ಪುನನಿ ಊರು ಬೊಕ ಈ ಸೈಡ್ ನಮ್ಮ ಉಡುಪಿ ಸೈಡ್ ಮಸ್ತ್ ಕಂಬಳ ಆತ ಆಪುಜ ಜಾಸ್ತಿ ಒಂತೆ ಕಾರ್ಕಳ ಸೈಡ್ ಅಂಚಿ ಸೈಡ್ ಆಪಿನಿ ಜಾಸ್ತಿ ಈ ಸೈಡ್ ಅಡವೆ ನಮ್ಮ ಕೊಂಚ ಮುಲ್ಕಿ ಬುಡ್ಡ ಈ ಸೈಡ್ ಬೊಕದಾಲ ಇಜ್ಜಿ ಇನ್ಫ್ಯಾಕ್ಟ್ ಕಟ್ಪಾಡಿ ವಾಸ್ ದ ಅಂಚಿ ಸೈಡ್ ಲಾಸ್ಟ್ ಕಂಬಳ ಬಟ್ ಒಂಜಿ yermal ಅಂಚಿನನೆ ಟೈಪ್ ಒಂಜಿ ಲೊಕೇಶನ್ ಬತ್ತಿನೇಕಿ ಜನಕುಲ್ ಕಟ್ಪಾಡಿದ ಫಾಲೋವರ್ಸ್ ನಗುಲ್ಲ ಬೈದೇರು ಅಂಚ ಸೊ ಒಂಜಿ ಎಡ್ಡೆ ತೂವನಗ ಮತ್ತೆ ಖುಷಿ ಆಪುಂಡು ಈರ್ನ ಪ್ರೊಫೆಷನ್ ಒಟ್ಟುಗಿಂದ ಎಂಚ ಮ್ಯಾನೇಜ್ ಮಲ್ಪಾರ್ ಪಂಡ ಈರ್ ವೃತ್ತಿಡ್ ವೈದ್ಯರು ಎಂಚ ಮ್ಯಾನೇಜ್ ಮಲ್ಪಾರ್ ಪಂಡ ಒಕ್ಕಡೆ ದುಡ್ಡು ಪಾಡುಗಳನ್ನ ದುಡ್ಡು ಏರ್ಲ ಪಾಡು ಪಾಡಿಗಳು ಲೈಕ್ ನಮ್ಮ ವಾಟ್ ಇಸ್ ಔಟ್ಪುಟ್ ತೂಡ ಆಪುಂಡು ಟೀಮ್ ಇದೀರಿ ಎಕಡೆ ಪನೊಂದುಲ್ಲಾರು ಶ್ರೀನಿವಾಸ್ ಗೌಡ್ರನ್ನ ಗಡಿ ಪಂಡ ಆರ್ನ ಕಾಲೇಜ್ ಈರ್ಲ ಮಲ್ಪೋಡ ಬೀಂಗ್ ರೆಸ್ಪಾನ್ಸಿಬಲ್ ಬಫೆಲೋ ಓನರ್ ಎಂಚ ಮ್ಯಾನೇಜ್ ಮಲ್ಪಾರ್ ಸರ್ ಇದ್ರ ಬಗ್ಗೆ ಈರ್ನ ಫ್ಯಾಮಿಲಿದ ಸಪೋರ್ಟ್ ಅವುಲ ವೆರಿ ಇಂಪಾರ್ಟೆಂಟ್ ಇತ್ತೆ ಮೂಲತೆ ಎರು ತೂವರೆ ಮತ ಪಪ್ಪ ಉಲ್ಲೇರು ಸೊ ನಂಗೆ ತಲ ಟೆನ್ಷನ್ ಇಚ್ಚಿ ಎನ್ನ ಕಸಿನ್ ಅಮನ್ ಶೆಟ್ರು ಉಲ್ಲೇರು ಆರ್ ಬರಂದು ಉಪ್ಪೇರು ಬೊಕ್ಕ ನಮ್ಮ ಊರ್ದಗಳು ಟೀಮ್ ದಗಳು ಉಲ್ಲೇರು ಶ್ರೀನಿವಾಸ್ ಗೌಡ್ರು ಜಿತೇಶ್ವರ್ ಅಗುಲ್ನ ಮತ ಬರಂದು ಸೊ ಅವೊಂಜಿ ರೆಸ್ಪಾನ್ಸಿಬಿಲಿಟಿ ಒಂಜಿ ಎರು ತೂಪಿನ ಒಂಜಿ ನಂಗೆ ಆತ ಟೆನ್ಷನ್ ಇತ್ತೆ ಅಂತ ಕಮ್ಮಿ ಉಂಟು ಸೊ ಅವೊಂಜಿ ತೂವೊಂದು ಉಪ್ಪೇರು ಬಾಕಿ ಆಸ್ ಅ ಓನರ್ ಆಸ್ ಅ ಮೇನ್ ಗೈ ನಮ್ಮ ಒಂಜಿ ನಮ್ಮಲ್ಲಿ ಒಂದು ಎಕ್ಸ್ಪೀರಿಯನ್ಸ್ ಕೊರ್ಪಿನಿ ಕೊರಂಡ ಬಂಡ ನಂಕ್ಲ ಒಂತೆ ಮರ್ಯಾದೆ ಆಪುಂಡು ಇದನ್ನ ಖಾಲಿ ಕಾಸು ಕೊಡ್ದು ನಾಲೆಜ್ ಇಜ್ಜಿ ಏರು ಮತ್ತೋಡು ಉಲೆಡು ತುಜಿ ಮಂಡ ಐಕ್ ನಮ್ಮ ಆ ಫೀಲ್ಡ್ ಜಪ್ಪರೆ ಬನ್ನಿ ಸೊ ಆತ ನಾಲೆಜ್ ಒಂತೆ ಎಂಕ್ ಎಕ್ಸ್ಪೀರಿಯನ್ಸ್ ಲ ಆತನಿತ್ತೆ ಸೊ ಆಲ್ಮೋಸ್ಟ್ ಪಪ್ಪ ಕಲ್ಪದಿನ ಪಪ್ಪನ ಕೇಂದ್ ತೂತುದು ನಂಕ್ಲ ಆಲ್ಮೋಸ್ಟ್ ನಮ್ಮ ಡಿಸಿಷನ್ ಅಂಚೆನೆ ಕರೆಕ್ಟ್ ಆಪುಂಡು ಸೆಟ್ಟಿಂಗ್ ಅಂಚೆನೆ ಟ್ರೈ ಮನ್ಪ ನಮ್ಮ ಅಂಚ ಸೊ ಈರ್ನ ದೊಡ್ಡಪ್ಪ ಈರ್ನ ಕಸಿನ್ ಆರ್
ಕರ್ಣ ಪ್ರಭಾಕರ್ ಹೆಗ್ಡೆ ದೊಡ್ಡಪ್ಪನ ಸಪೋರ್ಟ್ ಏಪಲ್ಲ ಉಂಟು ನಮ್ಮ ಬಿಸ್ನೆಸ್ ಮತ್ತ ತೂಪಿನಾರೆ ಬಾಂಬೆ ಮತ್ತ ಹೋಟೆಲ್ yermal ಗಿಡದ ಅಡ್ಡಪಲ ಗಿಡದ ನಮ್ಮ ಸೊ ನಮ್ಮ ಬಾಂಬೆದ ಹೋಟೆಲ್ಸ್ ಮತ್ತೆ ತೂಪಿನಾರೆ ಆರ್ ನಮ್ಮ ಸೀನಿಯರ್ ಮೋಸ್ಟ್ ನಮ್ಮ ಇಲ್ಲಾಡು ಪಪ್ಪ ಸೆಕೆಂಡ್ ಬೊಕ್ಕ ಎನ್ನ ಕಸಿನ್ ಕರ್ಣ ಪ್ರಭಾಕರ್ ಹೆಗ್ಡೆ ಆಯ್ಗ್ಲ ಕಂಬ್ಲಾಡು ಅಂತ ಜಾಸ್ತಿ ಇಂಟ್ರೆಸ್ಟ್ ಉಂಟು ಸೊ ಆಯ್ಡಲ್ಲ ಒಂಜಿ ರಡ್ ಮುಜಿ ಕಂಜಿಲ್ತೆ ತೊಂದ ಮೂಲೆ ಉಲ್ಲ ಬೊಕೊಂಜಿ ಫ್ರೆಂಡ್ ಇಲ್ಲಾಡ್ಲ ದೀತ ನಮ್ಮ ಈ ಸರ್ತಿ ಮೂಲಿಯರ್ಲು ಜಾಸ್ತಿ ಆತ ಅಂದ ಅವ್ಲು ದೀತ ಸೊ ಅಂಚ ಅಗಲ್ನೆಲ್ಲ ಸಪೋರ್ಟ್ ಮಾತ ಉಂಡು ನಮ್ಮ ಒಟ್ಟಿಗೆ ಪುದರ್ ಯರ್ಮಲ್ದ ಇವೊಂದು ಆಯನ ಕಸಿನ್ ಆಯ್ನ ಆಯ್ನ ಇಲ್ಲು ಪುಟ್ ಕೊರಂಗ್ರ ಬಡಿ ಆಕ್ಚುಲಿ ಬಟ್ ನಮ್ಮ ಬ್ರ್ಯಾಂಡ್ ಯರ್ಮಲೆ ಮಾತಗಳೈತೆ ಮುಡಾರ್ಕೊಂಡು ಬಿಟ್ಟದಲ್ಲ ಮಂಡಲ ಅವು ನಿಗಲ್ನ ಮುದಡಗಿಲ್ಲ ಹೆಂಗ್ ಹೆಂಗ್ ಪುದರ್ದ ಮಾತಲಿಚ್ಚಿ ಎರು ಬಾರ ನಿಗಲ್ ಎರು ನಿಗಲ್ ಖುಷಿ ಆಲೆ ನಿಗಲ್ನ ಪುದರ್ ನಿಗಲು ಉರುಡು ನಂಗದಲ್ಲ ನಂಗ ಬಾಂಬೆಡ್ ಆದ ನಂಗದಲ್ಲ ಪುದರ್ದಲ್ಲ ಅವಡಂದಿಚ್ಚಿ ನಮ್ಮ ಖುಷಿ ಕೊಂಚ ಬರ್ಪಿನಾತೆ ಸೊ ಸಪೋರ್ಟ್ ಉಂಡು ಬಟ್ ಅವೇ ಒಂತೆ ಎಕ್ಸ್ಪೆನ್ಸಸ್ ಅಂತ ಕಂಟ್ರೋಲ್ ದಿಂದ ಒಂತೆ ಎಡ್ಡೆ ಅಂತ ಅಂಚ ಅವನ್ ಎಕ್ಸ್ಪ್ಲಾಯ್ಟ್ ಮನ್ಪರೆ ಬನ್ನಿ ಬೇತಗುಲ್ ಮಾತ ಅಂಚ ಅವನೊಂತೆ ಕಂಟ್ರೋಲ್ ದಿಂದ ಪೊರ್ಲು ಡಾಪುಂಡು ದಲ ತೊಂದರೆ ಹೆಚ್ಚಿ ಖುಷಿ ಟಾಪುಂಡು ಅಂಚ అవును సార్ మీరు పొరత పాత ఏరియారు పోసిన తిరు సీజన్ ఎంచేస్తుంది ఒక నికల్న నెక్స్ట్ ದ ಪ್ಲಾನ್ ದಾದ ಪಣ್ಪುನ ಮಾತ್ರ ಬಂಡ ನಾನಂತ ಸಸ್ಪೆನ್ಸ್ ದಿತ್ತಾರೆ ಅವು ಕಂಪ್ಲೀಟ್ ಟೈಮ್ ಡೆ ಏನ್ ಮಲ್ಬಾರು ಸೊ ಐತ ಬಗ್ಗೆ ಮಾಹಿತಿ ಕೊರಿಯರ್ ಮಸ್ತ್ ಸೊಲ್ಮೇಲೆ ಸರ್ ನೆಕ್ಸ್ಟ್ ವರ್ಷದ ಸೀಸನ್ ಶುಭಪ್ರದ ಆವಡ್ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಓಕೆ